తలిపాలే పంచి నిలికి తలిపులే బల తలిపాలే బూర్దు బూర్దు తలిపులే బల తలిపాలే తెల్త తెల్త బోరులే బల తలిపాలే పంజార తలిపులే బల తలిపాలే లెట్ మీ టెల్ వన్ జీ స్టోరీ వాట్ రాసిమా ఎదువే నా ఊరుడొంజి అజ్జి ఇతరియే ఆ అజ్జిగు బోరింగ్ బాయ్ ఫ్రెండ్ ఇతరియే తలిపోడు పండు బారి ఆ సైడ్ తరియే ఆతోనాగా బల తలిపాలే తుయరియే అయ్యో హౌదా అజ్జి క్లైమాక్స్ వాట్ అయ్యో బూర్దు బూర్దు తెలితదు కూలీరటండి బల తలిపాలే పాపా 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 బల తలిపాలే ఐ నో ప్రియాజ్ ఓన్లీ బల తలిపాలే వాట్ కామెడీ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂತದ ಈ ಸಂಚಿಕೆ ನಿಕಲಿನ ಮೊಕ್ಕೆ ಹಿಡಿದುಕೊಂಡಂದಲ್ಲ ಬಂದಲೆ ತುಳುವರು ಮಹಾತಿರ್ಲ ತೆಲ್ಪೋಡು ಲೋಕೋಡೋರ್ ಮೆ ಪಸಿಡ್ ದಿನ ಕೈತಲ್ ಒಂಜೆ ಕಾಲು ಕೋಟಿ ಜನಟ್ಟು ಸುಮಾರು ಜನ ಕುಸಾಲ್ದ ಕಲಾವಿದರು ಅದ್ಭುತమైన ಕುಸಾಲ್ ಮತ್ತೆ ತಿಳಿಪವರ ಸಗತಿ ಸಾಮರ್ಥ್ಯ ಎತ್ತಿನ ಕುಲ್ಲುಲೇರು ಅಂಡ್ ಅಕಲೆ ಗೆಡ್ಡೆ ರೀತಿದ ಒಂಜಿ ವೇದಿಕೆ ತಿಕ್ಕಂದೆ ಈ ಇರತ್ತ ಮದೆ ಟುಪ್ಪುನ ಪರಂದದೆಲ್ಲ ಕೊಲ್ಲೇರು ಅಕಲೇನು ಲೋಕ ಮುಖಕ್ಕೂ ಆ ಬುಲ್ಪು ಕನ್ನಡ ಪನ್ಪೆನ್ನು ದಿಟ್ಟಿಡು ಬಿಜನಾಥ ಬಿಟ್ಟಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೆ ಎಂಚಿತನ ಲೇಸ್ ಬಲೆ ತಿಳಿಪಾಲೆ ಈ ರಡ್ಡನೇ ಸಲ್ಗ ಮಲ್ಲಮಟ್ಟದ ಸಹಕಾರ ಕೊಡ್ತೀನಿ ನಕಲು ಸೆರೆನಿಟಿ ಪಕ್ಕ ನಿಲಯ ಯೋಜನೆ ಪಂಚಿತಿನ ಕೇನ್ ಪ್ರಾಪರ್ಟೀಸ್ ಅಕಲು ಅಂಚಿನ ಒತ್ತುಡು ಸಹಕಾರ ಮಲ್ತೊಂದಲೇರು ಕುಡ್ಲದ ಪೇಂಟದ ನಡುಟು ಪಂಚಿತಿನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಅಂಚಿನ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಪನ್ಮ ಪುಗಾರ್ತದ ಆಸ್ಪತ್ರೆ ಅಂಚಿನ ಒತ್ತು ಸಹಕಾರ ಶಶಿ ಸೋಪ್ ಬೊಕ್ಕ BA ಪ್ಲೈವುಡ್ ತುಂಬೆ ಸುಮಾರು ಜಂತ ಸಹಕಾರ ನಕಲೆ ಮಾತಿರಕಲು ಸೊನ್ನೆ ಸಂದದು ಇನಿತ್ತ ಈ ವೇದಿಕೆಡು ನಿಕಲೆ ತೆಲ್ಪವರೆ ಪರೊಂದುಲೇರು ಪರಂಗಿಪೇಟದ ಆಶೀರ್ವಾದ ಕಲಾವಿದರು ಸಮರ್ ಸರ್ತಿನ ಯಾನೆ ಪಂದಿತ್ತಿನೊಂಡು ಪುಟ್ಟಿನ ಪೊರ್ತುಡು ದಾದನ ಒಂಜಿ ಅಂಗಮೋನೆ ಆಂಡ ಅಡೆಗೆ ಬದುಕು ಪನ್ಪಿನ ಮುಗಿಯುಜಿ ಅಂಗ ಓನೆದ ಅಕಳೆಲ್ಲ ವಿಶೇಷವೈನ ಸಗತಿ ಸಾಮರ್ಥ್ಯನು ದೇವೇರು ಕೊರದುಪ್ಪೇರು ಅಕಲೆ ನಮ್ಮ ತತ್ಸರಡು ತುಪ್ಪಿನತ್ತು ಅತಂದನ ಮುಕ್ಕುಡು ದಕ್ಕುನತ್ತು ಅಕಲೆನ್ನ ಗೌರವ ಒಡ್ತು ಓಡು ಅಕಲೆನ ದೇವೇರ್ ಲೆಕ್ಕ ತೂವೋಡು ಪನ್ಪಿನ ಮದಿಪದ ಒಟ್ಟು ಗೊಂಜಾತ್ ಕುಸಲ್ನು ದೊರ್ಪರ ಬರೊಂದುಲೇರು ಪರಂಗಿ ಪೇಟದ ನಮ್ಮ ಆಶೀರ್ವಾದ ಕಲಾವಿದರನ್ನು ಮಲ್ಲ ತಾಟಿಡು ಮೋಕಿಡುತ್ತವೆ ಇಂಬೆ ಓಲ್ ಮರ ಕಟ್ಟಿಯೇನು ಓಲ್ಲ ಬೇಲೆ ತಿಕ್ಕಿಜಿ ಬಂದದ್ದು ಎನ್ನ ಆಫೀಸ್ ಬಾಯ್ ಅದು ಬೇಲೆ ದೆಪ್ಪದು ಕೊರಿಯ ರಟ್ಟು ಸಿಂಗಲ್ ಚಾಕನ ಇರ್ಬೋದು ಅರ್ಧ ಗಂಟೆನು ನನ್ನಲ್ಲ ತೋಜ್ಜೆ ಬಣ್ಣಗ ಓಟಿ ಪೋಯೆಂದು ಬಿ ಓ ಮೂಜಿಗಾಸ್ತೆ ರಟ್ಟು ಸಿಂಗಲ್ ಚಾಕನ ಇರ್ಬೋದು ಅರ್ಧ ಗಂಟೆ ಅನ್ನತ್ತು ಓಟೆ ಪೋತಿನಿಯಾ ಓಟೆ ನಿನ್ನ ಅಮ್ಮಡೆ ಪೋತೀನಿ ನೆರ್ ಏತು ಬೋಟ ಅಲ್ಲ ನೆರ್ ಎಂಕ್ ದಾಲ ಬೇಜಾರಿ ಮೂಜಿಗಾಸ್ತೆ ಈತ್ ಮಲ್ಲ ರಿಯಲ್ ಎಸ್ಟೇಟ್ ಬಗ್ಗೆ ಮ್ಯಾರೇಜ್ ಬೀರುದ ದನಿ ಏನನ್ನು ಏಕವಚನೋಡು ಪಾತ್ರ ಒಂದುಲ್ಲಣ ದಾದಾತಿನಿ ಎಲ್ಲಿಗೆ ನೆರ್ ಏತು ಬೋಟ ಅಲ್ಲ ನೆರ್ ನನ್ನ ಬೋಟ ರಟ್ಟು ಬಿಟ್ಟಾಕ ಎಂಕ್ ದಾಲ ಬೇಜಾರಿ ದಯವಂಡ ಎನ್ನ ಮೋಕೆದ ತೇಜತ್ತ ನಿನ್ನಮ್ಮೆ ದೂಜೆ ದಾದಾತಿನಿ ಎಲ್ಲಿಗೆ ದಾದಾತಿನ ನೆರ್ ಏತು ಬೋಟ ಅಲ್ಲ ನೆರ್ ಎಂಕ್ ದಾಲ ಬೇಜಾರಿ ನಿಕ್ಕಿದಾಲ ಬೇಜಾರಿದ್ದಿಂದಂಡ ದಾದಾ ನಿಕ್ಕೊಂದು ಪನ್ನೋಡ ದಾದಾ ಐ ಲವ್ ಯು ನಮ್ಮರ ಯಾಂದಾಲ ಪೊನ್ನತ್ತು ಯಾನಾನು ಯಾಂದಾಲ ಅಂಚಿತ್ರಾನವ ಆನತ್ತವ ಅರಗುಲ್ಲು ನಿನ್ನನೆ ವರೆಂಗೊತ್ತಿದ್ದ ಈ ನೆಕ್ಕಿರಟ್ಟು ಸತ್ತಿಲ ಅಂಚೆಲೆ ಬಂತೀನಿ ಬಕ ಬುರ್ತ ದಾದಾ ನಿಕ್ಕು ಕೂಟಲದಾಲ ಬೇಜಾರಿದ್ದಿಂದಂಡ ದಾದಾ ಒಂಜಿ ಕೊರೋಡ ಎಂಜಿನ ಕಿಸ್ ಮಗ ಕಿಸ್ ಕೊಡ ಹಾಕಿಂದಾಯ್ತು ಮಗ ಕಿಸ್ ಕೊಡ್ರವನ್ ಪೈ ಯಾರು ಇರೇಕ್ ಇರ್ನ ಈ ನೆಲದಿನ ನೆಕ್ಕೆ ಮೋನಕ್ಕೆ ಕಿಸ್ ಕೊರ್ರವನ್ನ ಯಾನ್ ಎನ್ನ ಲವ್ವರ್ಡ ನೀಲಿ ಕೂಲಿಡ್ ಬಾತಾರ ನೀಲಿ ಕೂಲಿ ಬಂಡ ಬ್ಲೂಟೂತ್ ಓ ನೀಲಿ ಕೂಲಿ ಬಂಡ ಬ್ಲೂಟೂತ್ ಈ ಈತೇಟ ಬ್ಲೂಟೂತ್ ಬಾತಾರ ಅಂತ ಯಾನೆನ್ನ ಲವ್ವರ್ಡ ಬಾತಾರ ಯಾನ್ ಬಿಡ್ಪೇನ್ ಪೊಯ್ಸರ್ತಿ ಯಾನ್ ಬಿಡ್ತೆ ದಾದಾ ಅವತ್ತಿ ಬೇಲ ಬಿಡ್ಪೆ ಬನ್ನಿ ಕುದರ್ಗ ಮಲ್ಲ ರಿಯಲ್ ಎಸ್ಟೇಟ್ ಪಕ್ಕ ಮ್ಯಾರೇಜ್ ಬ್ಯೂರೋದ ದನಿ ಇನ್ನ ಜನ್ಮ ಒಂಜೇ ಒಂಜಿ ಬೇರಂಡಿ ಯಾನ್ ಬೇಲ ಬಿಡ್ಪುನಿ ಬಂಡ ಬೇಲ ಬಿಡ್ಪುನಿ ಮೂಜಿ ತಿಂಗಳಾಡು ಸಂಬಳ ದಿಕ್ಕಂದೆ ಶಿವರಾಮ ಖಾಲಿ ಮುಜೇ ತಿಂಗಳಾಯಿನತ್ತ ಸಂಬಳ ಕೊರಂದೆ ಏಲೆಗೆ ಸೇರ್ತಲ್ಲ ಮುಜೇ ತಿಂಗಳಾಯಿನಿ ಶಿವರಾಮ ಈ ದಾಲ ಅರ್ಜೆಂಟ್ ಮಲ್ಪೊಡ್ಚಿ ಇಂದ ಎಂಕಿ ಇನ್ ಬಾರಿ ಮಲ್ಲ ಒಂಜಿ ಜಾಗದ ಬೇರೆ ಆಪ್ಲೆಟ್ ಉಂಡು ಆ ಜಾಗದ ಬೇರೆ ಆನಂದಾಣ ನಿಕ್ ಮೂಜಿ ತಿಂಗಳ ಸಂಬಳದೊಟ್ಟಿಗೆ ಬೋನಸ್ ಫ್ರೀ ಬೋನಸ್ ಫೋನ್ ಪಾಚ್ ದಾದು ಫೋನ್ ಹಲೋ ಐ ಆಮ್ ರಿಯಲ್ ಎಸ್ಟೇಟ್ ಬಿಸ್ನೆಸ್ ಮ್ಯಾನ್ ಅಂಡ್ ಮ್ಯಾರೇಜ್ ಬ್ಯೂರೋ ಸುಂದರ ಸ್ಪೀಕಿಂಗ್ I am married to whom? Who? What? Dog, what do you think about it?
ಇನ್ ಮೈ ಪ್ರಾಯ ಐ ಆಮ್ ಬಿಗ್ ಯು ಸ್ಮಾಲ್ ಐದಾನೆ ಯುವರ್ಸ್ ಮುಂಗುದೊಟ್ಟೆ ತಾಳ್ಲೇನಾ ಆಮೇಲೆ ಹೂಂಬೆ ಹೂ ಏರಿ ಲಕ್ಷ್ಮೇಂದ್ರ ಇದೇಗ ಸಣ್ಣ ಮೀರಿಯರ ಮಾರ್ರೆ ಯಾನು ಸ್ಟೀವನ್ ರೋನ್ ದಾತ ನೆರ್ಪುಣಾನು ನಮ್ಮೆ ಪಾಟಿದ ಬೋಣು ಪಾಟಿ ಹಲೋ ಲಕ್ಷ್ಮೇಂದ್ರ ಮುರಾನ್ ತೋರ್ಸ್ಪಾನ ಇಲ್ಲೆಂಚಂಡು ಫಸ್ಟ್ ಕ್ಲಾಸ್ ಇಜ್ಜ ಇತ್ತೆ ಇರು ಓಲರ್ ಇಲ್ಲದಲ್ಪ ಇಲ್ಲಾರ ಬಾರಿ ಎಡ್ಡಾನು ಸೀದಾ ಇಲ್ಲದ ಉಲಾಯ್ ಬಲೆಗೆ ಪಾಲೆಂಚಂಡು ಮಲ್ಲ ಇಜ್ಜ ಟೌನ್ ಅಲ್ಲದ ಮಲ್ಲ ಇಜ್ಜ ಒಂದು ಎಲ್ಲಿಯ ಮಟ್ಟದ ನಾಟಕ ಮಲ್ಪಲೆ ಎಲ್ಲ ಓ ಸ್ಟೇಜ್ ಹೋಲ್ ಪಾಡಿಂದ ಸ್ಟೇಜ್ ಇಲ್ಲ ಸಿಗಲೆಡ್ಬಾಡ್ಲಿ ಒಕ್ಕಡೆ ಕುಸಲ್ ಬೇಜಾರಲ್ಲಿ ಪೊಚ್ಚಿ ಸೀದಾ ಬೆಡ್ರೂಮ್ ದಡೆ ಒಳಗೆ ಎಂಟನ್ ಬೆಡ್ರೂಮು ಮಲ್ಲ ಇಜ್ಜ ಮಿತ್ತದೆಗೆ ಫ್ಯಾನ್ ಇಜ್ಜ ಐತ ಒಂದು ಹುಕ್ ಇಜ್ಜ ಓ ಹುಕ್ಕುದಾಗಿಂದು ಕೇಳ್ಯ ದೇ ಲಕ್ಷ್ಮಣ್ಣ ಈ ರಾತ್ ಮಲ್ಲ ಇನ್ನು ಸಾಲ ಸೋಲ ಮಲ್ತು ದೆತ್ತೋನ್ಲಿ ಆಕೆರಿಗೆ ಇದೀಗ ಆ ಸಾಲವನ್ನು ಸಂದೇರ ತೀರಲ್ಲೇ ಮಂಡೆ ಬೆಚ್ಚುಡು ಸೈಕ್ ಕಲ್ಲಾಪುಲಿ ಇದೀಗ ಬಲ್ಲೆ ತೊನೆರೆ ಆ ಮಿಟ್ಟು ಮರನಾಡೋಡು ಜಾತಿ ಅವೇ ಹುಕ್ಕು ಬಲ್ಲಬಾರ್ದು ನೇಲೆತ್ತಿ ಅಲ್ಲ ಪಗ ಬೆಂದ್ರೆಂಚಂಡು ಸೂಪರ್ ಇಜ್ಜ ಬೆಂದುಡು ಆತ್ಲಾಗ ಮಿಯರ್ ಬೆಂದುಡು ಮಿಯರ್ ನಾಪಡಿ ಬೇತಾಲವಂತರ ಬೊಡೆದಿಗೆ ಪೋಡಿದ್ದು ಕಂಡದು ಗಂಗಸರ ಬರ್ರೆಲ್ಲ ಆಪು ಮಣಿಪಲ್ಲಿ ಕುಳ್ಳೋದು ನಿಂಗೆ ಮೂಚಿಂಗಲ್ ಸಂಬಳ ಅಲೋ ನನ್ನ ಕಕ್ಕುಸು ಓರಮ್ಮ ಕಕ್ಕುಸು ನೆಂಚ ಪುಗಾರು ನಿಂಗೆ ಗೊತ್ತಾಪುಜಿ ಅಲ್ಲ ನಾನು ಪಿದಾಡ್ ದಿಂಚ ಉಲಾಯ ನಿಲ್ಕಿನಾರು ಬಂಜಿದ್ ಇನ್ನುಲಪ್ಪ ಕಕ್ಕುಸು ಬಂಜಿ ದಿಂಜುಚ್ಚಿ ಬಂಜಿ ರೀತಿನ ಪೋಪುನಿ ಈ ದಾಯ ಮರ ಅಮಸಾರ ಅಲ್ಪುವ ಅವ್ ಮತ್ತೆ ಬಿಸ್ನೆಸ್ ನಾಕ್ ಈ ಮನಿ ಬಂದು ಅಲೋ ಸೀದಾ ಕುರುಬಾಕಿಲ್ಲ ಬಲೆಗೆ ಬಲೆ ಬೇಗ ಬಲೆ ಉಲಾಡಂಜಿ ಕಲ್ಲಿಜ್ಜ ಐಟು ಕುಂಟಾರ್ದೋಲಿ ಪಿದಾಡಂಜಿ ಕಲ್ಲಿಜ್ಜ ಐಟು ಇರ್ಲ ಕರ್ಮಾರ್ದೋಲಿ ಅಲ್ಲ ಉಲಾಡಿ ಕಲ್ಲು ದಾಯಗಿಂದ ಕೇಳ್ಯ ತುಲೆ ಲಕ್ಷ್ಮಣ್ಣ ಇಂಗ್ಲು ಆಂಜನ ಹಾಕಲು ಮಾತ ಮೀದ್ ಮಾತ ಆನೆ ದೊಕ್ಕ ಈ ಚಡ್ಡಿನ ಮಾತ ಅರ್ಧೆ ರೆಡ್ಡೆ ಜೊತೆ ಐಕಿ ಉಲಾಡಿ ಕಲ್ಲು ಮಾಡ್ಲ ಯಜ್ಜ ಈರ ಚಡ್ಡಿ ಪಾಡುಜಾರ ಏಡಲ ಬಣ್ಣಚ್ಚಿ ಯಾಲ ಚಡ್ಡಿ ಪಾಡುಜಿ ಚಡ್ಡಿ ಅಂತ ಮಾಡಿದಾರ ಗಂಗಸಲ್ಲ ಮಾಡಿದಾರ ಗಂಗಸರ್ ಬರ್ಪ ಮುಪ್ಪದಾತಿ ಖಾಲಿ ಮುಪ್ಪದಾತಿ ಆಜಿ ಸರ್ತಿ ಲಕ್ಷ್ಮಣ್ಣ ವಿಷಯಕ್ಕೆ ಬರ್ಪೆ ಇಲ್ಲಿಗೆ 35 ಲಕ್ಷ ಅನ್ಪೇರ ಅನ್ನ ಸುಳ್ಳುದು ಪಾತ್ರೆಲ್ಲ ಒಂದು 30 ಬಾರು ಎಜ್ಜ ಜೆತ್ತದು ಪಾತ್ರೆಲ್ಲ ಜೆತ್ತದು ಪಾತ್ರೆಲ್ಲ ನಿದ್ರೆ ಬಾರು ಹೋಂದಿಲೆ ಓ ಇಲ್ಲಿ ಬರ್ಚ ಬಚ್ಚಿನ ಬಚ್ಚಿ ಹೋಂದಿಲೆ ಅಂದ ಇನ್ನ ಜನ್ಮ ಗುಂದುಲ ಬೇರೆ ಬೋಂಡ దాని యాన్ పోపే బండ పోపాను మూలు ఉంతునే చాన్ ಈ ಮೂಲು యాన్ మూలు ఉంతునే చాన్ పోపే బండ పోపాను ನಮ್ಮರೆ ಈ ಪೋಪುನ ಪೋದು ದಾದವನ್ ಪೋಡುಲ್ಲ ಯಾನ್ ಪೆಟ್ಟಿಗೆ ಸೇರ್ವೆ ಪೆಟ್ಟಿದ ಗ್ಯಾಂಗಿಗೆ ಸೇರ್ವ ಪೆಟ್ಟಿಗೆ ಚಾಪಾನು ಬಲ್ಲಿ ಪೆಟ್ಟಿಲ ಅಡೆಯಪುರ ಶಾಶ್ವತತ್ತೆ ಮಹಾಭಾರತೋಡು ಅರ್ಜುನ ಒಂಜಿ ಪಾತ್ರವಂತೆ ಏರಡ ಎನಡತ್ತಿ ಅರ್ಜುನ ಕರ್ಣವಂತಿ ಕರ್ಣಗ್ಲ ಅರ್ಜುನಗ್ಲ ಮಹಾಮಲ್ಲ ಯುದ್ಧ ಒಂದಿಪ್ಪ ಸಂದರ್ಭಡು ಕರ್ಣನ ರಥದ ಬೇರಿಂಗ್ ಕಟ್ಟದ್ದು ಕರ್ಣನ ರಥ ಅದಕ್ಕೆ ತಾರ್ದನು ಕರ್ಣೆ ಆ ರಥವನ್ನು ಸರಿ ಮಲ್ಪುಗ ಬಂದದ್ದು ಪಿಟ್ಟರ್ನಕ್ಲೆ ನಾಡುವೆ ಪಿಟ್ಟರ್ ತಿಕ್ಕುಜೆ ಪಿಟ್ಟರಿಚ್ಚಿ ನಾನು ఆయనే సరి మలుపుగా పండిద్ది ఆ 13 13 స్పానర్ నాడువే స్పానర్ తిక్కుజి ఒక్కదాదా అండి పల్లె మార కర్ణన అవస్థను తూదు ఎదురుదా ట్యాబ్లెట్ ఇస్తున్న అర్జునే ట్యాబ్లు రతతి రతల ట్యాబ్లలో ಒಂಜತ್ತಮೆ ಎದುರುದ ಟ್ಯಾಬ್ಲೆಟ್ ಇತ್ತಿನ ಅರ್ಜುನೆ ಕರ್ಣನ ಅವಸ್ಥೆಯನ್ನು ತೂದು ತೆಲ್ತದೊಂಜಿ ಡೈಲಾಗ್ ಪನ್ಪೆ ಎಂಜಿನ ಡೈಲಾಗ್ ಎಂಜಿನ ಏನು ಕರ್ಣ ನಿನ್ನ ರಥ ನೆಲಕ್ಕೆ ತಾರಿದೆಯಾ ಬುಲ್ಡೋಸರ್ ತರಲೆ ನೀನು ಯಾರ್ಯಾರ ಪಾತ್ರಕ್ಕೆಂದು ನನ್ನೊಟ್ಟಿಗೆ ಪೆಟ್ಟಿಗೆ ಬಂದಿದೆಯಲ್ಲ ನಿನಗೆ ಮರಲಲ್ಲವೇ ಮಹಾಭಾರತನಂತ ಉತ್ತ ಹೋಯ್ತಾರ ಅನ್ನತಿ ಕರ್ಣ ಅವಸ್ಥೆ ತುರ್ದು ಬಂಡಿ ನಾನು ಪೆಟ್ಟುಲಾಡೆ ಬಿಟ್ಟು ಮಲ್ಪೇರ ಬಲ್ಲಿ ನಮ್ಮ ಯಾಪಲ ಪೆಟ್ಟು ತಪ್ಪಾರೆ ತೋಡು ಪೆಟ್ಟು ತಪ್ಪೋನಿ ಪೆಟ್ಟು ನೆಂಚ ತಪ್ಪೋನಿ ಪೆಟ್ಟು ತಪ್ಪೋನಿ ಎಂಚ ಗೊತ್ತಿಲ್ಲ ಪಂಪೆಗೇನು 10 ವರ್ಷ ದುಂಬು ಪರಂಗಿ ಬೇಟೆಡು ಬಾರಿ ಮಲ್ಲ ಒಂಜಿ ಕೋಮ್ ಗಲಬೆ ಪರಂಗಿ ಬೇಟೆಡು ಎಂಕ್ ಅರ್ಜೆಂಟ್ ಆದ ಒಂಜಿ ಪಾರ್ಟಿಗೆ ಇಲ್ಲು ತೋಚ್ಪಾರೆ ಎತ್ತನು ಅಂಚ ಪರಂಗಿ ಬೇಟೆಡು ಬಸ್ಸು ಜಪ್ಪೆ ಓಲಿತ್ತನ ದಾದನ ಒಂಜಿ 50 ಜನದ ಗ್ಯಾಂಗ್ ಏನನ್ನು ತೂದು ನೋಕ್ರೇಂದ್ರಲ್ಲ ಅಡಿಕೋರ್ಲ ಚೌಟರ್ಲ ಬಂದದ ಎಂದ ಬಂದ ಪಡಂದುಲ್ಲೇರು ಈರ್ದಾದವಂತಾರು ಯಾಂದಾದವಂತೆ ರಪ್ಪ ಕಿಸೆ ಕೈ ಬಾಡಿಯ ಎಂಗೆ ತಲ್ವಾರ್ ದೆತ್ತಾರ ತಲ್ವಾರ್ ಮತ್ತೆ ಕಿಸೆ ದಿಯರಪ್ಪಳ ಬೋಲ್ದು ಟೊಪ್ಪಿಲ್ ದೆತ್ತೆ ತರಕ್ ದಿಯ ಅಕಲ ಎದ್ರು ಬೋಲ್ ಸ್ಟೈಲ್ ಉಂತ್ಯ అగల డైలాగ్ అగల డైలాగ్ ఇది లంగల బుడ్డోర్లా ఉంటే కొత్తదాదండి పాటికి జాగ్ మాత తోచిపోయా కుడా పరంగెట్టే బన్నగా కుడా 50 ಜನದ ಬೇತ್ತಲೆ ಮಂಜಿ ಗ್ಯಾಂಗ್ ಏನನ್ನು ತೂತು ತೂಪುಳಿ ದಾದಮೆ ಕರ್ಪುಳ ಮೇಲೆ ಕೈ ಕಾಲು ಫುಲ್ತು ಅಲ್ಲನೆ ಐಕೀರ್ದಾದವಂತ ಯಾನ್ ದಾದವಂತೆ ಬೋಲ್ದುದ ಟೊಪ್ಪಿನ ಕಿಸೆರ್ದಿಯ ಕೆಂಪುದ ವೈರಸ್ನು ಪುಗೆಲ್ದು ಪಾಡೆ ಒಂಜಿ ನಾಮನು ಒಯ್ತ ಅಕಲ ಎದುರುವುದು ಉಂತ ಒಂಡೆ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಧಾರಣ ಅಪ್ಪ
ಕಾಕಲ ಡೈಲಾಗ್ ಎಂಜಿನ ಒಂದು ನಮ್ಮನೆ ಜನಮೇ ಬುಡ್ಲವೇ ಎಷ್ಟುಂಡಿ ಐಡಿಯಾ ಇರ್ನ ಬೆಟ್ಟಕ್ಕೆ ಮಣ್ಣು ಬಾಟ್ಲಿ ನಾನು ಬೇಲೆ ಬಿಡ್ತು ಪೋಪನ್ ಮಂಡ ಬೇಲೆ ಬಿಡ್ತು ಪೋಪನ್ ನನ್ನ ಮೂಜಿ ಸಂಬಳದಿಲ್ಲ ಇಂದ ಈ ಬೇಲೆ ಬುಟ್ಟು ಪುನಃ ಬುಡ್ಲ ಐದು ಮನಿ ಇನ್ನರ್ದ ಬಾರಿ ವಲ್ಲ ಉಪಕಾರ ಆವಡುಂಬೆ ಎಂಜಿನ ಇಂದ ಆಮೇಲೆ ಗ್ರೌಂಡ್ ಕ್ರಿಕೆಟ್ ಒಬ್ಬನ ಜವನರಿಜಲ ಓ ಅಲ್ಲಿ ಕ್ರೀಡೆ ಅಲ್ಲ ಅಕುಲು ಎಲ್ಲ ಎನ್ನ ಲೆತ್ತದು ಸನ್ಮಾನ ಮಲ್ತದು ಎಂಕ ಸಮಾಜದ ವೀರ ಪುಡಾರಿ ಬಿರುದು ಕೊರ್ಪೇರು ಬೆಲ್ಲ ಬಿರುದು ಕೊರ್ಪುನ ಗಣಂದಾರಿ ಕೆಲಸ ದಾದ ಮಂದಾರಿ ಅಕ್ಲೆ ಗೊಬ್ಬರ ಪರ್ಮಿಟ್ ತೆಪ್ಪದು ಕೊಟ್ಟಿನೇರಿ ತಿಂಬಾರ್ದ ಪರ್ಮಿಷನ್ ಮಾರ ತೆಪ್ಪದು ಕೊಡ್ತೀನಿ ಯಾನತ್ತ ರೀರ ಆ ಸ್ಟೇಷನ್ ಎನ್ನ ಎಡ್ಡೆ ನಡಪುಂಡು ಸ್ಟೇಷನ್ ನೆಟ್ಟು ನಡಪುಂಡ ಒಂದು ಗಂಟೆ ತಾಂಡು ಗಂಟೆ ವಾಚಿ ಉಂತುದು ಗಂಟೆ ನಡಪುಜಿ ಇನ್ನ ಗಂಟೆನೆ ನಡಪುಜಿ ಮಾರ ನಲ್ಲ ಸ್ಟೇಷನ್ ನಡಪು ಮತ್ತೆ ಮಲ್ವಾಡ್ದೆ ಸನ್ಮಾನ ಮತ್ತ ಆಯ್ನೇದ್ ಬೊಕ್ಕ ಏನಡ ಭಾಷಣ ಮಲ್ಪರ ಬಂತೆ ಭಾಷಣ ಮತ್ತ ಬರೆದ್ಗನಿದೆ ಬಾಯಿ ಪಾಠಾಲ ಮಲ್ತಿದೆ ಅವೆಲ್ಲಿತ್ತಾನ ಓದುದ್ ಪನ್ಪೆ ಈ ತತ್ತದಿತ್ತಿನ ತಿದ್ದಡ ಅವ ಬಲ್ಲ ಬಲ್ಲ ಹೌದಾಯ್ತು ಮೈಕ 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 ವೇದಿಕೆ ಕಡುಪುನ ಗಣ್ಯರೇ ಮೂಳು ಸೇರಿನ ಮಾತ ಬಿನ್ನೆರೆ ಬಿನ್ನೆರೆ ಏರಿಯಾ ಇರ್ನ ಕುಟುಂಬದ ಭೂತಗಾಪನ ಭಾಷಣ ಬಲ್ಲೆ ಮಾರ ಯಾನು ಸುಂದರೆ ಎನ್ನ ಅಮ್ಮೇದು ಇಸಾರೆ ಎನ್ನ ಅಜ್ಜರು ಕಾಂತ ಬಾರೆ ಎಂಚಿನ ಇರ್ನ ಆಧಾರ್ ಕಾರ್ಡ್ ಡೀಟೇಲ್ ಕೊರ್ಪುನೆ ಭಾಷಣ ಬಲ್ಲೆ ಮಾರ ಭಾಷಣ ಇನಿ ಇನಿ ಅಷ್ಟಮಿ ಅಷ್ಟಮಿ ಎಲ್ಲ ದ್ವಾದಶಿ ಎಲ್ಲ ದ್ವಾದಶಿ ಅಷ್ಟಮಿಗೆ ದಾದ ಮಾತಮನ್ ಬೇರೆ ಮೂಡೆ ಕೊಟ್ಟಿಗೆ ಯಾ ನಿಂದ ಭಾಷಣ ತಿದ್ದರ ಬಂಡಿನ ತಪ್ಪಾರ ಬಂಡಿನ ಬಲ್ಲೆ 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 ಇನಿ ಶಾಲೆಡು ಸಮಾಜಡು ದಾದ ಒಂದುಂಡು ವಾಸ್ಕೋಡಿಗಾಮನ ಪಾಠ ಒಂದುಂಡು ವಾಸ್ಕೋಡಿಗಾಮನ ಪಾಠತ್ತು ಇನಿ ಶಾಲೆಡು ಸುಡಾಪುಳು ಅತ್ಯಾಚಾರ ಅನಾಚಾರ ವ್ಯಭಿಚಾರ ಮಲ್ಪುಲೆ ಜವನರೆ ಮಲ್ಪುಲೆ ತನ್ನಿ ದಾದ ಮಾತಾಡೋದಿಲ್ಲ ರೀ ತಡ ಮಲ್ಪರ ಬಂಡಿ ನಾನು ಅತ್ಯಾಚಾರ ಅನಾಚಾರಗೂ ಫುಲ್ ಸ್ಟಾಪ್ ಕೊರ್ರೆ ಬಂಡಿ ನಾನು ಇನಿ ನಿಕ್ಕುಲ್ ಜವನೇರು ಮಾತಾ ಸೇರ್ದು ಎಂಕ್ ಸನ್ಮಾನ ಮಲ್ತದು ಸಮಾಜದ ವೀರ ಪುಡಾರಿ ಎಂದು ಬಿರುದು ಕೊರಿಯಾರು ಬಾರಿ ಖುಷಿಯಾನ ಎಂಕ್ ಪುಡಾರಿ ಆಯ್ತು ಆಕೆಯರಿಗೆ ಅರಿವತ್ತುಂಡು ಆಯ್ತು ಆಕೆಯರಿಗೆ ಅರಿವತ್ತುಂಡು ಹರಿ ನಂಗೆ ಅಗತ್ಯವಾದ ಬೋಡು ನುಪ್ಪುಗು ಬೋಡು ಹರಿ ಅಜ್ಜಗ್ ಬೋಡು ಹರಿ ಆಕೆಯರಿಗೆ ಪುನಃ ಬಾಗಿದಿಯರ ಬೋಡು ಹರಿ ಅರಿಟಿ ಏತು ವಿಧ ಉಂಡು ನಿಕ್ಲ ಗೊತ್ತುಂಡ ನಿಕ್ಕೊತ್ತುಂಡ ಗೊತ್ತುಂಡಿ ಏತು ವಿಧ ಬಾಸ್ಮತಿ ಬೊಲ್ದಾರಿ ಬೊಕ್ಕ ಒಂಜಿ ರೂಪಾಯಿ ದಾರಿ ಈ ಒಂಜಿ ಅರಿನ ಬುಡಿ ಅಂಬೆ ಪೆಲತ್ತರಿ ಅಪಗಂದಾಂಡ ಈರ್ಲೊಂಜಾರಿ ಬಿಡಿಯಾರು ಓ ಕುರ್ಲಾರಿ ಕುಡೊಂಜಿ ಬಿಡ್ತಾರಿ ಕೊತ್ತಂಬರಿ ಕುಡೊಂಜಿ ಬಿಡ್ತಾರಿ ಈರು ಮಲ್ಲ ಪಾಡಾರಿ ಅರಿನ ಬುಡ್ಕ ಕ್ರಿಕೆಟ್ ಬರ್ಕ ಜವನರೆ ನಿಕುಲು ಆಯ್ನಾತ್ ಕ್ರಿಕೆಟ್ ಗೊಬ್ಬಲೆ ತತ್ತುದ್ರ ಫುಟ್ಬಾಲ್ ಗೊಬ್ಬರ್ಚಿ ತಲಿ ಎಂಕಿ ಫುಟ್ಬಾಲ್ ಬನ್ನ ನೆನಪಾಂಡ ದಾದ ಈ ಫುಟ್ಬಾಲ್ ಫ್ರೀ ಕಿಕ್ ಬಂದ ದಾದ ಅವು ಫುಟ್ಬಾಲ್ ಮಾತ್ರ ಫ್ರೀ ಕಿಕ್ ಅತ್ತು ಅವು ಮಾತ್ರ ಎಟ್ಲೊಂಡು ಫ್ರೀ ಕಿಕ್ ಬಂದ ದಾದ ನಿಕ್ ಉದಾಹರಣೆ ಸಮೇತ ಕೊರ್ಪೆ ಈತೆ ಗಂಗಸರ ಬರಿಯರೆ ಬಾರ್ಗು ಪೊಪ್ಪ ನಿಂದ ಗಂಗಸರ ಬರಿಯರೆ ಒಂಜಿ ಮುಕ್ಕಾಲು ಉಪ್ಪುಜಿ ಈ ಬಾರ್ದ ಬಾಕಿಲಿ ಏರ್ ಮಂಗೆ ಬರ್ಪೆ ಎಂದು ಕಾತೋ ಒಂದು ಉಪ್ಪ ಆ ತೋರ್ತಾನ ಯಾನ್ ಅಡೆಗೆ ಬರ್ಪೆ ನಿಕ್ ಒಂಜಿ ಕ್ವಾರ್ಟರ್ ಎತ್ತು ಕೊರ್ಪೆ ಈ ಅವೇನು ಪರ್ಪ ನಿಕ್ ಅಮಲಾಪು ಅವೇ ಫ್ರೀ ಕಿಕ್ ಫ್ರೀ ಕಿಕ್ ಬುಡ್ಕ ಕ್ರಿಕೆಟ್ ಬರ್ಕ ಕ್ರಿಕೆಟ್ ಬಂಡ ದಾದ 11 ಜನ ಸೇರ್ದು ಗೊಬ್ಬುನಂಚಿನ ಒಂಜಿ ಕ್ರೀಡೆ 11 ಜನಲ ಪರಸ್ಪರ ಹೊಂದಾಣಿಕೆಡು ಸಹಮತರು ಗೊಬ್ಬುನಂಚಿನ ಗೊಬ್ಬವು 11 ಜನ ತಲ ಎಡ್ಡ ಬಡಿಕೆನು ಅಕ್ಲಕ್ಕಲು ತೋಡು ಬ್ಯಾಟ್ಸ್ಮನ್ ನ ಎಡ್ಡ ಬಡಿಕೆನು ಬೌಲರ್ ತೋಡು ಬೌಲರ್ ನ ಎಡ್ಡ ಬಡಿಕೆನು ಕೀಪರ್ ತೋಡು ಕೀಪರ್ ನ ಎಡ್ಡ ಬಡಿಕೆನು ಅಂಪೈರ್ ತೋಡು ಹೆಂಗ್ ಬರ್ಬಿಡು ಬಡಿಕೆ ಕಣ್ಣು ನನ್ನಲ್ಲ ಕಟ್ಟು ಅವೇನು ಕಟ್ಟರೆ ಬಲ್ಲಿ ಅವೇನು ಕಟ್ಟಿನ ದಾಣಾಪುಂಡು ಸ್ಟೋನ್ ಆಪುಂಡು ಸ್ಟೋನ್ ಮಲ್ಲಾದು ಬೋಲ್ಡ್ರಸ್ ಕಲ್ಲಾಪುಂಡು ಬೋಲ್ಡ್ರಸ್ ಕಲ್ಲ ಮಲ್ಲಾದು ಬಾಂದ್ ಕಲ್ಲಾಪುಂಡು ಬಾಂದ್ ಕಲ್ಲ ಮಲ್ಲಾದು ಪಾದೆ ಆಪುಂಡು ದಾದ ಗಿರಾಕಿ ಬರಂದು పొద్దు తన జాగుదన ಹೋಯ್ತಾನೆ ಹೆಂಗ್ ನನಗೆ ಗೊತ್ತಿ ಅಗಲ್ ನನಗೆ ಹೇಳಿ ಬರಡ ಎಲ್ಲ ನೀನೆ ತಾಯೇ ಎಲ್ಲೆಲ್ಲೂ ನಿನ್ನ ಛಾಯೆ ಅಕ್ಕ ಈರು ಏರಕ್ಕ ಯಾನ ಅಕ್ಕ ಅತ್ತೆ ಅಮ್ಮ ಅಲ ಮೇಲೆ ನಿನ್ನ ಅಮ್ಮ ಬೈದಿರಿ ಎನ್ನ ಅಮ್ಮ ಈ ರಮ್ಯ ಅಲೆ ಯಾನು ಕಿತ್ತೂರು ಚೆನ್ನಮ್ಮ ಕಿತ್ತೂರು ಚೆನ್ನಮ್ಮ ಕಿತ್ತೂರು ಚೆನ್ನಮ್ಮ ಇಡ ಬರೆಯರೆಂದು ಬಿಜಾಪುರ ಇಂದು ಮಿಜಾರ್ ಚಾಂದಾಲ ಸಂಗೊಳ್ಳಿ ರಾಯಣ್ಣತ್ತು ಒಂದು ಬೀಜಾಪುರ ಹತ್ತು ಒಂದು ಮಿಜಾರ್ ಈರು ಸಂಗೊಳ್ಳಿ ರಾಯಣ್ಣ ಹತ್ತು ಈರು ಇನ್ನುಳಿದ ಸುಂದರಣ್ಣ ಪಣದ ಹೆಂಗ್ ಗೊತ್ತುಂಟು ಮಗ ಈರು ಇಡೆ ಬರ್ತಿದ್ದಾನೆ ಏನ ಮಗಕ್ಕೆ ಪೊದ ಅವಡು ಇರ್ನ ಮಗಕ್ಕೆ ಪೊದು ನಮ್ಮ ಶಿವರಾಮ ಕಿತ್ತೂರು ರಾಣಿ ಚೆನ್ನಮ್ಮನ ಮಗಕ್ಕೆ ಪೊದು ಮಲ್ಪನ ಯೋಗ ಬೈದ್ರೆ ಸುಂದರಣ್ಣ ಈರಿಗೆ ಮರ್ಲಿ ಬರ್ತದಣ್ಣ ಮರ್ಲಿಕ್ಕೆ ದಾಯಿ ಮಲ್ಪನಿ ಏನ ಗುರ್ತ ದಿಕ್ಕಿಜ ಯಾನ್ ಏರು ಯಾನು ಸುಗುಣತೆ ಸುಗುಣಕ್ಕೆ ಇತ್ತ ಸುಗುಣಕ್ಕನ
ಇಲ್ಲ ಏತದಿ ಕಿತ್ತೂರು ಚೆನ್ನಮ್ಮನ ಇನಿ ಕನ್ನಡ ರಾಜ್ಯೋತ್ಸವ ಯಾನ ನಾಟಕದ ಅಂಚ ಒಂಜಿ ಸಂಘದಕಲ ಅಲ್ಪ ಮೆರವಣಿಗೆ ಇತ್ತು ಐಟ್ ಟ್ಯಾಬ್ಲೆಟ್ ಯಾನ್ ಕಿತ್ತೂರು ಚೆನ್ನಮ್ಮ ಟ್ಯಾಬ್ಲ ಮಾತ ಆದ ತಿರ್ತ ಜಪ್ಪನಾಗ ಎನ್ನ ಮಗೆ ಬತ್ತದು ಒಂಜೇ ಚೊರೆ ಆಯ್ನ ಅಮ್ಮ ಎಂಕ್ ಮದ್ಮೇವಡು ಈ ಸುಂದರಣ್ಣಡ ಪಾತೆರೆ ಪೋವಡು పొదుపు అంచా రిక్షడు కొల్లిని జత్తి నీడేసిద బత్తి ಇತೇನ ಮಗೆ ಬಲ್ಲೆ సుందరಣ್ಣ ಎನ್ನ ಮಗೆ ಇದ ಇಲ್ಲಿ ఆయన ఉలైలు ఎప్పుడా ఉలాయి లెప్పెరే 13 ఇర్న ఇల్లాలు ఉలాయి లెప్పు సుందరಣ್ಣ మాట్లాడలేక పాతేర బల్లి ಎನ್ನ ಮಗೆಲ ಕಲಾವಿದೆ ಅಂಚ ಆಯನ ವೇದಿಕೆಗೆ ಬಂದಾಗ ಆಯನಲ್ಲ ಎಂಟ್ರಿ ಸ್ಟ್ರಾಂಗ್ ಬರ್ಡು ಅಂಚ ಬಂಡಿನಿ ಲೆಪ್ಪು ಓ ಮಗನೇ ಮಹಿಷ ಉಲೈ ಬಲ ಶಿವರಾಮ ಎಂಕಿ ಇನಿ ಗೊತ್ತಾಯ್ನ್ ಮೇ ಕಿತ್ತೂರು ರಾಣಿ ಚೆನ್ನಮ್ಮನ ಮಗೆ ಮೈಸಾಸುರೆ ಸುಂದರಣ್ಣ ಎಂಚಿನ ಮಹಿಷಾಸುರೆ ಯಾನು ಎನ್ನ ಮಗನು ಮೈಸನ್ ಅಂಚಲೆತ್ತೀನಿ ಮೈ ಸನ್ ಅಂದೆ ಅಂಚಲೆತ್ತ ಎನ್ನ ಮಗನ ಪುದರ್ಲ ಮಹೇಶೇಂದ್ರ ಮಹೇಶೇಂದ್ರ ಲೆಪ್ಪು ಓ ಮಗನೇ ಮಹಿಷ ಉಲೈ ಬಲ ಉಲೈ ಬಲ ಉಲೈ ಬಲ అమ్మా దాదా కాపు దక్కులు బతుపోయిరిగే నాన్న పోపునట్టేనా అంది నీకు తానే ఆత అమసరా ಒಂದೇ ಉಂಟು ಮಗನೇ ಮಹಿಷ వా ನಮ್ಮ ಬತ್ತಿಂಚಿನತ್ತಿನ ಪ್ರದೇಶವು ఆంధ్రప్రదేశ ಆಂಧ್ರಪ್ರದೇಶ ಅತ್ತು ಒಂದು ಸುಂದರ ಪ್ರದೇಶ ಅಲ್ಲ ಸುಂದರಣ್ಣೆ ಎಂಗೊತ್ತುಂಟೆ ಎಂಗೊತ್ತುಂಡು ಇಂದು ಯಾನು పొదు పాతెర్ర వైదినత్త ఇందు గ్యారేజ్ అత్త ಅಣ್ಣ ಒಂದು ಗ್ಯಾರೇಜ್ ಇದೆ ದಾನಿ ಯಾನಾರ್ನ ಫಿಟ್ಟರ್ ಇನ್ನ ಮಗೆ ಬೆಂಡುಲ್ಲದ ಮಗಲ ಬೆಂಡದೆ ಪೆರ ಬೈದಿ ಮ್ಯಾರೇಜ್ ಬ್ಯೂರೋ ಮಾರ అన్న గొత్తుండు అన్న బోనెట్ అంతే ఎదురు పాతెర్నగొంతే తప్పుండు ಅಂಚ ಅಂಚ ಅಲ್ಲ ಇನ್ನ ಬೆರಿದಿತ್ನ ಅರಿತ ಗೋನಿ ನುಂಜಿ ತಿರ್ತು ಜಾಪರ ಒಂಜೇ ಫೆಟ್ ದೀಫೆಟ್ ಅದೇ ಇಂದು ಅರಿತ ಗೋನಿ ಬಗ ಇಂದು ಬರ್ಬಾತತ್ತ ಬರ್ಬಾತಿ ಬರ್ಬತ್ ಅತ್ತಿ ಸುಂದರಣ್ಣ ಅವ್ ಬೈ ಬರ್ತಿ ಪುಟ್ಲಗನೆ నే సుందరన్న ఎంకొంజి ఫోటో ఆవిడి పండేది అమ్మ పండేది ఎంకో ఎన్న పొండు ఏం చెప్పాడు గొత్తండి ఏం చెప్పాడు? సూపర్ ఉప్పోడు ఆలు దీపిక పసుపోషణ ఉప్పోడు ವಂಚ ಬಂಡ ಏರ್ಬೆ ಲುಂಗಿ ಡ್ಯಾನ್ಸ್ ಗೊತ್ತಾನೆ ದೀಪಿಕಾ ಪಡುಕೋಣೆ దీపిక అంతేనే ಇತ್ತೆ ಒಂಜಿ ವೇಳೆ ನಿಕ್ಕು ದೀಪಿಕಾ ಪಡುಕೋಣೆ ತಿಕ್ಕಿಜಿಂಡ దీపిక పదుపోని చిక్కి జిండ వాళ్ళ అప్పెలావు ಎಂತ ಬರ್ತೀನಿ ಎಂಕೋಟಾರೆ ಮದ್ಮ್ಯಾವುಡು ಸುಂದರಣ್ಣ ಎಂಕ್ ಮದ್ಮ್ಯಾದಾಯ ಗೊತ್ತುಂಡೆ ಹೇಗೆ? ಎಂಕ್ ಖಾಲಿ ಅಂಗಡಿ ಫೋರೆ ಜನೇಜ್ ಇಲ್ಲಾಡು ಅಂಚಾನು ಮದ್ಮ್ಯಾಪುಣ್ಯಾನು ಅಂಗಡಿ ಫೋರೆ ಜನೇಜ್ ಅಂಚ ಒಕ್ಕ ಸುಂದರಣ್ಣ ಮದ್ನಾಯಕ ಎಂಕೊಂಜಿ ಅಮ್ಮೆ ಅವಡುಂದ ಆಸೆ ಉಂಡು ಅಮ್ಮೆ ಅವಡುಂದ ಆಸೆ ಉಂಡ ಶಿವರಾಮ ಇಂಬೆ ಇಮ್ಮೆನ ಬೋಡಿನ ಸರಾಗ ಅಂಗಡಿ ಕಡಪುಡಿ ಅಂದ ಇಂಬೆ ಅಮ್ಮೆಯೇ ಬಾಪುಳಿ ಮದ್ಲಾಕ ಮಾತಾಡ್ತಿತ್ತು ಇಂಬೆ ಆಪುಳಿ ಜಾಗರಜ್ಜಿ ಸುಂದರಣ್ಣ ಅವು ಎನ್ನ ಮಗೆ ಹಾಕುನ್ ದಾಯಪನಾಗ ಆಗ ಗೊಬ್ಬುನ ಮಾತ ತೂನಗ ಆಗ ಹಾಕೊಡಿ ಗೊಬ್ಬುನ ತುನಗ ಹಾಕೊಡ್ದ ಆಪುಲ ಯಾನದಾನೆ ಗೊಬ್ಬುನ ಜೋಕರ ಈರು ಗೊಬ್ಬುನ ಜೋಕರತ್ ಬಗ್ಗ. ಈರು ಪೊದು ಮಲ್ಪನ ಬ್ರೋಕರ್ ಯಾನು ಕಾಂಪರ್ ಈರು ಬಜಿ ನಪ್ಪರ್ ಇಂತಿನಿ ಒನ್ ಪ್ಲೇ ಈತೆ ಕಲಾವಿದೆ ಅಂದಂದು. ಕಲಾವಿದೆ ಆಪುಲ ತುಮ್ ದಾದ ಬೇಲ ಅಂತ ಯಾನ್ ಟೈಮ್ಸ್ ಆಫ್ ಇಂಡಿಯಾದ ಬೇಲೆಗಿತ್ತೆ ಟೈಮ್ಸ್ ಆಫ್ ಇಂಡಿಯಾ ಆ ದೊಡ್ಡ ಕಂಪಿಯಿಂದ ಬೇಲೆ ಬಿಟ್ಟತ್ತ ಮಾರೆ ಎಂಜಿ ಸಾವಿಯ ಎಡ್ಡೆ ಬೇಲೆ ಎರೆಗಾವ್ ಫುಲ ಕಾಣಲಾಕದ ಇಲ್ಲಿಲ್ಲಡೆ ಫೇಫರ್ ಫಾಡ್ನ ಮಕ್ಕಂಜ ಇತ್ತೆ ನಿಕ್ಕು ಪೋದು ಆತ ಎಂಗ ಫೋದು ನಿಕ್ಲು ಇರುವೆರೆ ವೇದ ನಿನ್ನ ಅಮ್ಮೇರು ಶಿವ ಶಿವ ಆ ಶಿವನ್ನೇ ಇರ್ನ ಅಮ್ಮೇರ ವಿಠಲ ಓ ವಿಠಲೆಲ್ಲ ನಿನ್ನ ಅಮ್ಮೇರು ಅಂತತ್ಯ ಮರ್ಲ ಎನ್ನ ಅಮ್ಮೆರು ಏ ಎಂಕಿ ಇನಿ ಗೊತ್ತಾಯ್ನಿ ಮೈಸಾಸುರನ ಅಮ್ಮೆ ಸುಂದರೇ ಯಾನ ಮರ ನಿನ್ನ ಅಮ್ಮೆ ಅಂತತ್ಯ ಎಂಕಲ್ಲ ಫ್ಯಾಮಿಲಿ ಮ್ಯಾಟ್ರಿಗೆ ಸುದ್ದಿ ಕೈ ಪಾಡೋಟ್ಟಿ ನೇ ತೂಲಮ್ಮ ಅಮ್ಮನ ಪಪ್ಪನ ಸುದ್ದಿ ಅಪ್ಪ ಮಧ್ಯಾಹ್ನ ಕಮ್ಮಂತ ಮಗೆ ಮಹಿಷಗೆ ఆయన ಅಮ್ಮೇರ್ನ ವಿಷಯ ಕೇಂಡಿ ಪೇಟಿಗೆ ಬೆಚ್ಚಾಪುಂಡಿಯೇ ಹೌದಾ ಹೇಗೆ ಅವು ದಾಯ ಗೊತ್ತುಂಡೆ ಸುಂದರಣ್ಣ ಎಲ್ಲಿ ಅಪ್ಪನಗನೆ ಬುಡ್ತು ಪೋತೇರಿಯೇ ಆ ನಿಖಿಲ ಬಾಲ್ಯ ವಿವಾಹನ ಸುಂದರಣ್ಣ ಅತ್ತು ಇಂಬೆ ಎಲ್ಲಿ ಅಪ್ಪನಗ ಆರು ಬುಡ್ತು ಪೋತೇರಿ ಬಂಡಿನೇ ಎಲ್ಲಿ ಅಪ್ಪನಾಗ ಇಂಕ ಮೂಜಿ ತಿಂಗಳು ಎಂಕುಲ ಮುಜೇ ತಿಂಗಳು ನಿಕ್ಕದ ಹೇಗೆ ಮೂಜಿ ತಿಂಗಳು ಸಂಬಳ ದಿಕ್ಕಂದಿ ಸಂಬಳ ಕೊರ್ಕ ಮಾರೆ ಇರ್ನದಾದೆ ಮೂಜಿ ತಿಂಗಳು ಸುಂದರಣ್ಣ ಯಾನ್ ಮೂಜಿ ತಿಂಗೊಲ್ದ ಬಂಜಿನಾಲ್ ಅಪ್ಪಗ ಎನ್ನ ಕಂಡನಿ ಬುಡ್ತು ಪೋತೀನಿ ಅಂದ ಸೈಯಡ್ ಸುಂದರಣ್ಣ ಆಕ್ಚುಲಿ ಎಂಗಲ ಲವ್ ಮ್ಯಾರೇಜ್ ಯಾನ್ ಏಪ ಇದೆ ಲವ್ ಮಲ್ತೀನಿ
ಇರಂಗ್ ಮಣ್ಣು ಪಾಡ್ಲಿ ಯಾನ್ ಅಂಚ ಬಂಡೆ ಅತ್ತು ಬೊಕ್ಕ? ಯಾನ್ ಎನ್ನಲ ಬೊಕ್ಕ ಇಮೇನ ಪೊಪ್ಪನಲ ಲವ್ ಮ್ಯಾರೇಜ್ ಇಂದ ಪಂಡಿಲಿ ಮ್ಯಾರೇಜ್ ಮಾಡಿ ಇರ್ನ ಕಣ್ಣನ್ ತುಯರ್ ಎಂಚ ಇತ್ತೇರಿ ಸ್ಮಾರ್ಟಿ ಸ್ಮಾರ್ಟ್ ತರಟ್ ದಪ್ಪದ ಮುಂಡಾಸು ಸೊಂಟೂರ್ ತಿತ್ತು ಬಲ ಇಜ್ಜಂಡ ಬಲ ಇರೇಗಿಜ್ಜಂದಿನಿ ಸೊಂಟೂರ್ ತಿತ್ತು ಕಚ್ಚ ಸೊಂಟೋಡು ಮಲ್ಲ ಕತ್ತಿ ಪುಗೇಳ್ಡೆ ರಡ್ಡು ಸುಡಿ ಬಲ್ಲಿಯೇ ಸುಗುಣಕ್ಕನ ಕಂಡನಿ ಎಮ್ಮೆ ಎಮ್ಮೆ ನಿನ್ನ ಅಮ್ಮೆ ಮಾನಿ ಪಂದೆ ಕುಲ್ಲಂಬೆ ಕೊಮ್ಮೆ తారే చెప్పిన గోపాలండి సారే చెప్పినారు అంది సుందరన్న ఊరుడు మాతే లారేలు పద పండుదే లేపుని తారే చెప్పారే అంద ఆ పద ఎంచినందువల్ల పనిలే పన్పే ఓ అಣ್ಣ ಗೋಪಾಲಣ್ಣ ತಾರೈದೆ ಪುಜರಾ ಇರಿ ತಾರೈದೆ ಪುಜರಾ ನುಂಗುದು ಆದಿದು ಬುರಂದುಂಡು ತಾರೈದೆ ಪುಜರಾ ಇರಿ ತಾರೈದೆ ಪುಜರಾ ಅಣ್ಣ ಗೋಪಾಲಣ್ಣ ತಾರೈದೆ ಪುಜರಾ ಇರಿ ತಾರೈದೆ ಪುಜರಾ ಅಂಚ ಪದ ಬಂಡೆ ಲೆಪ್ಪುನಿ ఒక ఎన్న కండన మల్ల చెంచులే మల్ల మనసి కండన మనసు మల్ల అన్పారు ఒక ఇర్న కండ నీరన్ ಬುಡ್ತುಬೋತಿಂದಾಗಿ ಸುಂದರಣ್ಣ ದಾದಿ ಗೊತ್ತುಂಡೆ ಎಂಕಲ್ಲ ಮದಿಮೆ ಆಯ್ನ ಹಿಡಿದು ಬೊಕ್ಕ ಎಂಕ್ಲೆಗೆ ಸಮಕಟ್ಟು ಸಮ್ಮಿಲನನೇ ಆತಿಸಿ ಹೌದಾನೆ ಹೌದಾದ ಗೊತ್ತುಂಡೆ ಯಾನು ನಾಟಕದಲ್ಲತ್ತ ಯಾನೇ ಪಲ ರಾತ್ರಿ ಸ್ಟೇಜ್ ಎನ್ನ ಕಂಡನಿ ಪಗೆಳ್ಳಿ ಪರ ತಾರೆದು ಕುಬೇಟ್ ಆರ್ ತಾರೆದು ಕುಬೇಟ್ ಯಾನೇ ಪಲ ಸ್ಟೇಜ್ ಯಾನ್ ಸ್ಟೇಜ್ ಆರ್ ತಾರೆದು ಕುಬೇಟ್ ಈ ರಾತ್ರಿ ಸ್ಟೇಜ್ ಆರು ಪಗೆಳ್ಳಿ ತಾರದ ಕುಬೇಟ್ ನಿಕ್ಕನ ಸಮ್ಮಿಲನನೇ ಆತಿ ಓ ಅವು ಪ್ರಣಾಳ ಶಿಶುವ ಸುಂದರಣ್ಣ ಮಾರಿಯಾಲೋಡೆ ಎಂಕ ಪುರ್ಸತ್ ಇತ್ತಂಡೆ ಮಾರಿಯಾಲೋಡೆ ಎಂಕ ನಾಟಕ ಜಾರ್ ತಾರೆಗ್ಲ ಪೋಪು ಚೇರಿ ಜಾರುಚಾ ಏಟೇನ ಬಂಗ ಬೈತೆ ಅದು ಯಾನ್ ಇಮೇನ್ ಸಾಂಕೆದೆ ಎಂಕಲ್ಲ ಫ್ಯಾಮಿಲಿ ಸ್ಟೋರಿ ಕೈಬಾರ್ದು ಎಂಕ ಫೊದ್ದಿತ್ನವನ್ನೇ ಆತೆ ಅತ್ತು ಮಾರೆ ಈ ಪಾತೆಯನ್ನು ಎಂಚಿನಂದ್ಲ ಅರ್ಥ ಆಪಜಿ ಮಾರೆ ಈತ ಕಲಾವಿದೇತ ನಿನ್ನ ಸೂಪರ್ ಹಿಟ್ అయిన ನಾಟಕ ಓವಮ್ಮ ಎನ್ನ ಸೂಪರ್ ಹಿಟ್ అయిన ನಾಟಕ ಮೀಂದ ಪಡಸ್ ಬಾರಿ ಅಡ್ಡ ಒಂಚೂರು ಇಂಚು ಬಾಲ ಮೀಂದ ಪಡಸ್ ನಿನ್ನ ಪಾತ್ರವು ಎನ್ನ ಪಾತ್ರ ಮೀಂದ ಪಡಸ್ದೆ ಪುಡ ಒಂದು ಈರಾ ನೀ 10 ವರ್ಷದ ತಪ್ಪದರ ತವ್ವತ್ತಿ ಯಾನ್ ಓಲುಂತುನೆಲ್ಲ ಪೆಟ್ಟು ಬೂರ್ನ ಎಂಕೇತ ಅಂಚ ಬ್ಯಾನ್ ತಪ್ಪವನಿ ಇಂಚ ಇವತ್ತು ಅಂತ ಯಾಲ ಕಲಾವಿದೆ ಈರು ಊರ್ನು ಮಾರ್ಯಾರ ಈರು ಇನ್ನೋಳಿದ ಸುಂದರಂಡತೆ ఒక ಕಲಾಯಿದಾಯೆ ಪನ್ನೊಂದುಲಾರೆ ಕಲಾವಿದೆ ಸಿನಿಮಾದ ಕಲಾವಿದೆ ಓ ಇರ್ ನೇಮದ ಆರ್ಟಿಸ್ಟ್ ಸಿನಿಮಾದೆ ಓ ಟೆಲಿಫಿಲ್ಮ್ ದ ಯಾನು ವಿಷ್ಣುವರ್ಧನ್ ಹಿಮಪಾತ ಪಿಕ್ಚರ್ ಹಾಕ್ಮಂತದೆ ಹಿಮಪಾತ ವಿಷ್ಣುವರ್ಧನ್ ಆ ಪಿಕ್ಚರ್ ನಾನು 7 ಸರ್ತಿ ತೂತೆ ವರಲ ಇರ್ನ ಮುಸುಂಟು ಬೈದಿನೇಚಿ ಮುಸುಂಟನ್ನ ಬೈದಿಜಿ ಎನ್ನ ವಿಷ್ಣುವರ್ಧನ್ ಬಾಬನ ಪಾತ್ರ ವಿಷ್ಣುವರ್ಧನ್ ಗಡಿ ದುಬೈಗೆ ಫೋನ್ ಬರೋದು ಇದ್ದಳ ಅವು 7 ಫೋನ್ ಮಾಡ್ಬಂತ ಯಾನತ್ತ ಟೆಲಿಫಿಲ್ಮ್ ಕಲಾವಿದೆ ಟೆಲಿಫೋನ್ ಕಲಾವಿದೆ ಎಂಕಪ್ಪಗ ಶೂಟಿಂಗ್ ಬರ್ರಿ ಆತಿಜಿ ಎನ್ನ ಪಾಸ್ಪೋರ್ಟ್ ನಿಪ್ರಾಯ ತಪ್ಪದಿತ್ತೀನಿ ನಿಪ್ರಾಯಿಗೆ ಮಾರ್ಲಿ ಜೋರು ಉಂಟು ఓ సుగుణక్క నేరు యాక్ట్ మనకి ఏంజినా పిక్చర్ తగ్గుతారు ಹಿಮಪಾತ ಬತ್ತು ಗರ್ಭಪಾತೋಡು ಐಟಿ ಹೀರೋಲ ವಿಷ್ಣುವರ್ಧನ್ ಅತ್ತಿ ಗೋವರ್ಧನೆ ಇದಂತ ಮರ್ಲಿಗೆ ಮಾತ ಶೋ ಅಂತ ಎಲ್ಲ ಬಿಡ್ಜೆ ಕಲಾವಿದೆ ಸುಮಾರು ನಾಟಕ ಮತ್ತೆ ಆಕ್ಟ್ ಮಾಡ್ತಿದ್ದಾರೆ ಸ್ವಲ್ಪ ಒಂಜಿ ನಾಟಕ ಕೂಡ ಆಕ್ಟ್ ಮಾಡಲ್ಲ ಆಯ್ತು ಮಾರಪ್ಪ ರಾವನ್ ನಂಗೆ ಡಯಲಾಗ್ ಮಿಲಿತ್ನ ಬನ್ಲೆ ಒಂಜಿ ನಾಟಕದ ಬುಧರು ಕಲಿ ಕಂಡಿನಿ ಇರ್ನ ಅನ್ನಿ ಕಲಿ ಕಂಠೀರವ ಕನ್ನಡ ನಾಟಕ ಐಟ್ ಎನ್ನ ಕಂಠೀರವನ ಅಪ್ಪೆನ ಪಾತ್ರ ಡೈಲಾಗ್ ಇಂಚಂಡ್ ನಿಲ್ಲಿಸು ನಿನ್ನ ಕೈಗಳನ್ನ ಕಠೋರ ಕಂಠೀರವನಿಗೆ ಹೊಡೆದ ಕೈಗಳು ಕತ್ತರಿಸಿ ಬಿದ್ದಿತ್ತು ಲಕ್ಕೆವರ ಮರ್ಲ ಕನ್ನಡ ನಾಟಕತ್ತೆ ಆಯ್ತು ತುಳು ಬರ್ತನು ಲಕ್ಕೆವರ ಮರ್ಲ ಸುಂದರಣ್ಣ ಅವು ಇನ್ನ ಗೊತ್ತಿಲ್ಲ ನಮ್ಮ ಪರದೈಪದ ಕೇಚಿದ್ದೇನ ಆಯೆ ಪರದೆ ಪಣದ ಎನ್ನದು ಎನ್ನ ಸೀರೆದ ಸೆರಂಗ್ ಹೋಯ್ತು ಲಕ್ಕೆವರ ಮರ್ಲ ಕೇಚು ರಡ್ಡು ಸರ್ತಿ ಹೋಯ್ತಲ್ಲ ಸೀರೆ ಯಾನಿತ್ತನೆ ನೀರ್ನ ಬೇಲೆದಾಗ ಎಕಡ್ ದಿಂಚಿ ತೂವೊಂದುಲ್ಲೆ ಓಂತಿ ನೆತ್ತೆರು ಒಯ್ತಲೆಕ ತೂವೊಂದುಲ್ಲೆ ಆಗ ಅಪ್ಪೆ ಮೆಕ್ತಿ ಪಲಿ ಏರ್ಲ ಇಜ್ಜರಿಗೆನಾ ಏ ಸುಗುಣಕ್ಕ ಯಾನಿರ್ಲ ಆಕ್ಟಿಂಗ್ ತೋನಿತೀನಿ ಸೂಪರಿ ಆಕ್ಟಿಂಗ್ ತೋನಿತೀನಿ ಅಂದೆ ಸಯ್ಯಡೆ ಇಂದು ಇರು ಈ ನಾಟಕ ಮತ್ತ ನಿಕ್ಲು ಬುಲಿಪುರತ್ತೆ ನಿಕ್ಲು ರಿಯಾಲಿ ಬುಲಿಪುಲ ಬುಕ ಬುಲಿಪು ಅಪ್ಪ ನ್ಯಾಚುರಲ್ ಬರೋಡ್ಚ ಎಂಕ್ಲು ಐತೋಲೈ ಪೊಗ್ಗುವ ಹೋಯ್ತೋಲೈ
ಪಾತ್ರದುಲೈ ನುಪ್ಪುದ ಕರತುಲೈ ನುಪ್ಪುದ ಕಾರಣ ಇರ್ನ ತಾರೀಖ್ ಪಾಡೋನ್ಲಿ ಆ ರೋಲ್ದೊಲ್ಲೆ ನಮ್ಮ ಕೊಗ್ಗೋಯಿ ಸುಂದರಣ್ಣ ಇತ್ತ ನೆನಪಾಯ್ತು ಕೋಡೆದೊಂದು ನಾಟಕ ಯಾನ್ಲೆತ್ತಿ ಮೇಲೆತ್ತಿ ಸುಂದರಣ್ಣ 3 ಗಂಟೆದ ನಾಟಕ ರಡ್ಡರ ಗಂಟೆ ಎನ್ನ ಮಗೆ ಮಹೇಶ್ ಸೆಂಕ್ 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 ಮುಗಿಸಿನಿ ಆತುಲ ತಲ್ಲಿನತೆನ ತಲ್ಲಿನತೆ ಕರ್ಮ ನಾಟಕ ಮೇಕಪ್ ಆದ್ ಗ್ರೀನ್ ರೂಮ್ ತುಲ ಎಫೋದು ಕುಲ್ಲು ದಾತಿ ನಾಟಕ ಮನ್ಪವನೆ ಬತ್ತೆ ಇನಿ ಪೇಮೆಂಟ್ ಇಜ್ಜಿ ಬಂಡಿ ಅಂಚ ಸೇಂಕ್ ಸೇಂಕ್ ಬುಲ್ತಿ ನಾನು ತಲ್ಲಿನತೆ ಕರ್ಮ ಇದು ಬಗ್ಗೆ ನಾಟಕದ ಒಂದು ಡೈಲಾಗ್ ದಲಜಿ ಪದ್ಯ ಪದ್ಯ ಪದ್ಯದಲ್ಲ ಓಹೋ ಪದ್ಯನ ಇರು ಸುಂದರಣ್ಣ ಯಾನ ಆಕ್ಚುಲಿ ನಾಟಕಗೂ ಸಿಂಗರಾದ ಬೈದನಾಲ ಅಲ್ಲ. ಪದ ಪಂಪನಾಲ ಅದು ಬಲ್ಲೆ ಬಲ್ಲೆ ಒಂಜಿ ಪದ್ಯ ಬನ್ಲೆ ಒಂಜಿ ಪದ್ಯ ಬಲ್ಲೆ. ನಾಟಕದ ಪುದರ್ ಟಿಪ್ಪರ್ ಟಿಕ್ ಟಿಕ್ ಇಂಗ್ಲಿಷ್ ನಾಟಕನ ಇಂಗ್ಲಿಷ್ ನಾಟಕ ಏರೆ ಶೇಕ್ಸ್ಪಿಯರ್ ನತ್ ಒಂದು ಉಮೇಶ್ ಮಿಜಾರ್ ಬರೆಯುತ್ತಿನ ನಾಟಕ ಟಿಪ್ಪರ್ ಟಿಕ್ ಟಿಕ್ ಪಲ್ಲೆಗೆ ಬಲ್ಲೆ ಪಂಪ ಅವಲ್ಲೇ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಕ್ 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 ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಕ್ ಟಿಕ್ ಬಾಲ ಮುರಳಿ ಕೃಷ್ಣಲ ಟಿಪ್ಪರ್ ತಾಗದ ಬೂರೆಗೆ ಟಿಪ್ಪರ್ ತಾಗದ ಮುರಳಿನ ರಡ್ಡ ಕೂಲಿ ತಾಳಿಗೆ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಕ್ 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 ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಪ್ಪರ್ ತಾಗನಿ ಟಿಕ್ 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 ಅಚ್ಚ ಕುಣಂಜ್ ಬಂದೆ ಬರ್ತಿ ಪರೋಡೆ ಹೌದನೆ ಹೌದನೆ ತಿಪ್ಪಾರ್ ತಾಗದ ಮುರಳಿನ ಕೂಲಿ ತಾಳ್ನು ಹೇಳ್ತು ಆಯನ ಕೂಲಿ ಅಂಡಲ ತಾಳ್ದು ಮಾರ್ರೆ ಸೈಡ್ ನಿಕ್ಕು ಬೈದಿಂದೆ ಯಾನ್ ಎನ್ನ ಮಗ ಪುದು ಪತ್ತೇನೆ ಬೈದಿ ఆయన పరీక్ష మల్పరండు ಪರೀಕ್ಷೆ ಮಲ್ಪರಿ ಯಾನ್ ಸೀಕದ ಎನ್ನೆತನ್ ಬೈದಿನಿ ಅತ್ತಿ ಅವತ್ತಿ ವರ ಪರೀಕ್ಷ ವರನೆ ಮಲ್ಪುಡು ದಾದ ಈ ಗುಡ್ಡೆ ಗಿಡ್ಡ ಆಮೆಕು ಫೋಫೆ ಪುನಃ. ಪರೀಕ್ಷೆ ಉಂಡಿಗೆತ್ತ మల్లక్ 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 ఎన్న వచ్చి ఎన్న వచ్చి ₹1 ಕಾಯಿನ್ ಇತ್ತಿನ ಈರ್ನ ಕಾರ್ ಪತ್ತರ ಇಂಕ ಮಂಡ್ಯ ಸಮಾಜ ಅಯ್ಯದೆ ನಿಂದೈತ ಮೂಜಿ ಪ್ರಶ್ನೆಗೇನ್ವೆ ಐಕಿ ಸಮರ್ಪಕವಾದ ಉತ್ತರ ಕೊಡು ಈರು ಸಮರ್ಪಕವಾದ ಪ್ರಶ್ನೆ ಎಲ್ಲ ಕೇಳೋಡು ಸರಿ ಇಂದ ಇಂದು ದಾದ ಅವು ಮೊಬೈಲ್ ಒಂಜಿ ಪ್ರಶ್ನೆ ಮುಗೀರಮ್ಮ ಪರೀಕ್ಷೆ ನನ್ನ ಸ್ಟಾರ್ಟ್ ಆವಡು ನನಸ್ರೋಡ ನಿತ್ತ ಗುರುತ್ವಾಕರ್ಷಣದ ಬಗ್ಗೆ ಪ್ರಶ್ನೆ ನಿತ್ತ ಮಿತ್ತದಕ್ಕಲ ತಿರ್ತು ಗುಂಡು ಅಂಚಲ್ ಗುರುತ್ವಾಕರ್ಷಣ ಕೊಡೋಂಜಿ ಉದಾಹರಣೆ ಕೊರ್ಗೆ ಎಂಚಿ ಮರಳು ಫಾತಿರ್ನಿ ಈ ಜನಮ್ಮ ಮಿತ್ತಾಕಣ ತಿರ್ತುಪುರ್ನ ಅವು ಗುರುತ್ವಾಕರ್ಷಣೆಗೆ ಮಗ ಮಿತ್ತಾಕಣ ತಿರ್ತುಪುರ್ನಾಗ ಬುರಂದ ಮಿತ್ತೇರಿನ ಪಪ್ಪ ಕ್ಯಾಚ್ ಹೋಗ್ತಾರ ಅವು ಮಾತ ಸೈಯಾಡು ಏಪಲ ಗುರುತ್ವಾಕರ್ಷಣೆ ನಡಪುಜಿ ಇತ್ತೆ ಇರ್ ಪನ್ಪುನಿ ಈ ಮೊಬೈಲ್ ಮಿತ್ತಾಕಂಡ ತಿರ್ತುಪುರ್ನುಂದು ಯಾ ಪನ್ಪುನಿ ಬೂರ್ಜಿಂದು ಯಾ ಪನ್ಪುನಿ ಬೂರ್ಜಿಂದು ಚಾಲೆಂಜ ಚಾಲೆಂಜ ಯಾ ಬೂರ್ಜಿಂದು ತುಕ ದಕ್ಲೆ ತುಕ ಯಾನ್ ಮಂಗೆ ಅಂಜಿನಮ್ಮ 7,000 ಮೊಬೈಲ್ ಕೊಂಗರೆ ಕುಲ್ಲೆ ಲಗಾಡಿದಕ್ಕೆ ಸುಂದರಣ್ಣ ಇರ್ನ ಪ್ರಶ್ನೆಗೆ ಉತ್ತರ ಈರೆ ನಾಡೋನ್ ಲಾವಿ ಉತ್ತರ ನಾಬ್ಲೇದ್ ಮುಲ್ಯಾನ್ ಸಿಮ್ಮು ನಾಡೊಂದಿಲ್ಲ ನನ್ನ ಸಿಮ್ಮು ತೋಜ್ಮೆ ಒಂಜಿ ಮಿಸ್ ಕಾಲ್ ಕೊರು ಇಸ್ಕಾಲ್ ಓಡಿಯಕ್ಕೆ ಕೊರ್ಪುನಿ ಮೊಬೈಲ್ ಬುಡ ಒಟ್ಟಾರೆ ಪೆಂಗೆ ಮಾರ ಈ ಜನ ಆಜಿ ಸಾರ ಫೋನ್ ಪಾಡಂಚಿ ನಿಗ್ಲ ರಡ್ಡನ ಪ್ರಶ್ನೆ ನೀರುಳ್ಳಿಂದ ಪುದರಿಂಚವತ್ತೀನಿ ಸಾರಿ ಹೆಂಗಾಯ್ತು ಉತ್ತರ ಗೊತ್ತಿಜ್ಜಿ ಎನ್ನ ಅಮ್ಮಗ್ಲಾಯ್ತು ಉತ್ತರ ಗೊತ್ತಿಜ್ಜಿ ಹೌದಾನೆ ನೀರಿಲ್ಲಿದ ತೊಟ್ಟಿಲ್ ಫಾಡ್ನೆ ಕೆಂಕೆ ನೀರ್ಲಲ್ಲ ನೀರುಳ್ಳಿನ ಕಟ್ ಮಾಡ್ದಾಗ ಕನ್ನಡ ನೀರ್ ಬಾರ್ ಪೂಜಾ ನೀರು ಉಲ್ಲೆ ನೀರು ಉಲ್ಲೆ ನೀರುಲ್ಲೆ ನೀರುಲ್ಲೆ ಪಂಡು ಬಂಡದ ನೀರುಳ್ಳಿ ವಿಚಾರಗಳೀರಿ ಮೂಜಲ್ಲ ಅಕೇರಿದ ಪ್ರಶ್ನೆ ಅಕೇರಿದ ಸಚಿನ್ ತೆಂಡೂಲ್ಕರ್ ಮುರಳಿ 200 ಮ್ಯಾಚ್ ಒಬ್ಬರು ರಿಟೈರ್ಡ್ ಆಯ್ ಅಂದಂದು ಆಯ್ ಒಂಡೆಡ್ ಏತು ಸರ್ತಿ ನೂದಾಕಿದೆ ಪನಿಗೆ ನೇ ಸುಂದರಣ್ಣ ಸಚಿನ್ ಒಂಡೇಡಿ ಏತು ಸತಿ ನೂದಾಕದಿ ಹೆಂಗ್ ಗೊತ್ತಿಜ್ಜಿ ಆಂಡ ಸೊನ್ಪಡ್ದಕ್ಕ ತೂದಾಕೊಂತೆ ಅವು ಹೆಂಗ್ ಗೊತ್ತುಂಡು ಮಾತೆ ಇತ್ತಾಕು ಹೆಂಗ್ ಮೂಡಿತ್ತನ ಮಾತ್ರ ಹಾಕು ನಾನು ಆಂಡತ್ತ ಎನ್ನ ಪ್ರಶ್ನೆ ಮಾತ ಮುಗಿನತ್ತ ಯಾನು ಪಾಸಮ್ಮ ಹೆಂಗ್ ಫೊದು ಗ್ಯಾರಂಟಿ ಹೆಂಗ್ ಫೊದು ಅಲ್ತ ನಿಕ್ಕಲಂಚಿನ ಕಲಾವಿದರಿಗೆ ಆಪುನ ಪೊದು ಎಂಡ ಎಂಚಿನ ಹೈ ಫೈವ್ ಡಾಕ್ಟರ್ನಕ್ಲೆ ಇಂಜಿನಿಯರ್ನಕ್ಲೆ ಆಪುನ ಪೊದುಪುನಿ ನಿಕ್ಕಳು ಇದೆ ಬರ್ದು ಬೋರ್ ಅವನಿತ್ತು ಬತ್ತರು ತೆಲಿಪಾಯರು ಬಾರಿ ಖುಷಿಯಾರು ನಿಕ್ಕಳು ಆತು ದೂರ ಬತ್ತನೇಕಿ ಸಾಧಿದ ಖರ್ಚಿಗಿಂದು ಒಂಚೂರು ಚಿಲ್ಲರೆ ಬತ್ತಲ್ಲ ನಿಕ್ಕಳು ಕಲಾವಿದರ ಪತ್ತಲ್ಲಿ ಮಹೇಶ ಕಲಾವಿದ ಕಾಸ್ ಕೊರು ಬೇ ಕಾಸ್ ತಗೊಂಡೆ ಸುಂದರಣ್ಣ ಇಚ್ಪೆಲ ಸುಂದರಣ್ಣ ಎಂಕ್ಲು ತಾನೆ ನಟ್ಟು ಲಕ್ಲೆ ಎಂಕ್ಲು ಕಲಾವಿದರು ಏಪಲ ಚಲ್ಲು ಮಲ್ತ ಪಾತ್ರಕ್ಕೆ ಸುಂದರಣ್ಣ ಕಲಾವಿದನ ಮನಸ್ಸು ಏತ್ ಬೇನೆ ಬೇಜಾರು ಇತ್ತುಂಡಲ ಸ್ಟೇಜಿಡ್ ಬತ್ತಿನ ಜನಕ್ಲೇನು ಬುಲಿಪಾವೆ ತೆಲಿಪಾವೆ ಸುಂದರಣ್ಣ ಕಲಾವಿದಕ್ಕೆ ಪೇಮೆಂಟ್ ಬೋಡಿಯೇ ದಾಯೆ ಬಂಜಿ ದಿಂಜಾರೆ ಅಂಡ ಕಲಾವಿದಾಗ ಬತ್ತಿನ ಜನಕ್ಲನ ತಾಟಿ ವಿಸಿಲ್ ಅಕಲ ಆಶೀರ್ವಾದನೆ ಕಲಾವಿದಕ್ಕೆ ದಿಕ್ಕುನ ಮಾಮಲ್ಲ ಪೇಮೆಂಟ್ ಐಟ್ ನಿಕ್ಕಿನ ಪೇಮೆಂಟ್ ಬಹುಲ ಇಂಚಿ ಸುಂದರಣ್ಣ ಬರ್ಪ ಥ್ಯಾಂಕ್ಸ್ ನಮೇ
ನಿಕ್ ಬುದ್ವತ್ತ ಯಾನೆ ಒಂಜಿ ಎಡ್ಡೆ ಕೊಡಿದ ಪೊಣ್ಣ ತುದಿ ಯಾನ್ ಮದ್ಮಲ್ಪೆ ಪೋಯ್ಬಲ ಒಂಟ್ಲಮ್ಮ ಟ್ರಾಜಿಡಿ ಎಂಡಿಂಗ್ ಮನ್ಪುನ್ ಬರ್ಚಿ ಒಂತ ಕಾಮಿಡಿ ಮಲ್ಪುಗ ಒಂಜಿ ನಿಮಿಷ ಇಂದೇ ಈ ರೆಕಾರ್ಡ್ ದಿಂಚಿ ಬಾರಿ ರೈಸ ಒಂತರತ್ತ ಪ್ರಶ್ನೆ ಕೇಂದ್ರ ಮಾತ ಯಾನೊಂಜಿ ಪ್ರಶ್ನೆ ಕೇನ್ವ ಇರೆಗ್ ಉತ್ತರ ಪಂಡ್ರೆ ಆವ ಕೇನ್ವಾ ಒಂಜಿ ಊರುಡು ರಡ್ಡ್ ಫಿಜಿನ್ ಇತ್ತು ಒಂಜಿ ಕಪ್ಪು ಫಿಜಿನ್ ಒಂಜಿ ಕೆಂಪು ಫಿಜಿನ್ ಅವ್ರಡ್ಲ ಬಾರಿ ಕ್ಲೋಸ್ ಫ್ರೆಂಡ್ಸ್ ಚಡ್ಡಿ ಜೋಸ್ತಿಲು ಒಂಜಿ ಎಲ್ಲ ವಿಷಯಗ್ ತಕರಾರಾದು ಅಕ್ಲೆಗ್ ಗಲಾಟೆ ಸುರುವಾಂಡು ಈ ಬೆಚ್ಚೋಡು ಕಪ್ಪು ಫಿಜಿನ್ ಕೆಂಪು ಫಿಜಿನ್ ಒಂಜೇ ಪೆಟ್ಟು ಕೆತ್ತಂಡೆ ದೀಂಡು ಈ ವಿಷಯಡು ಬೆಚ್ಚಾದು ಕೆಂಪು ಫಿಜಿನ್ ಒಂಜಿ ಲೋರಿ ಜನಲೆತ್ತೊಂದು ಬತ್ತದು ಕಪ್ಪು ಫಿಜಿನ್ಗೆ ಆಕಾಯರೆಗ್ ಬತ್ತದು ಕಪ್ಪು ಫಿಜಿನ್ ಉಂತೊಂದುನು ಕೆಂಪು ಫಿಜಿನ್ ಒಂಜಿ ಲಾರಿನ್ ಫಾತೊಂದು ಆಮ್ಲೆಟ್ ಉಂತೊಂದುನು ಕಪ್ಪು ಫಿಜಿನ್ ತೂತು ಕೆಂಪು ಫಿಜಿನ್ ಇಲ್ಲ ಐತ ಗ್ಯಾಂಗ್ಲ ಸೀದಾ ಆಕಂದೆನೆ ಪಿರಫೋಂಡು ಔದಾಯಗ ಕಪ್ಪು ಫಿಜಿನಿಗೆ ಹಾಕದಿಜಿ ಔದಾಯಗ ಇರೆಗ್ ಈ ರುಸರಿತ್ತಂಡ ನೆಕು ಉತ್ತರ ಕೊರ್ಲಿ ಕಪ್ಪು ಪಿಜಿನ್ ಒಂಜೆ ಸಿಂಗಲ್ ಕೆಂಪು ಒಂಜೆ ಲಾರಿ ಜನ ಅಣ್ಣ ಕಪ್ಪು ಫಿಜಿನಿಗೆ ಹಾಕಿಜಿ ಸೀದಾ ಫಿರಫೋಂಡು ಅವು ಎಂಚ ಅವು ಹೆಂಗ್ ಗೊತ್ತಿಜಿ ಆಯ್ಕೆ ಉತ್ತರ ಎಂಡ ಜಿದಾದ ಯಾನ್ ಸೋತ ಏನು ಸೋತಾರ ಕಪ್ಪು ಫಿಜಿನ್ಗೆ ದಾಯಗ ಹಾಕಿಜಿ ಫಂಡ ಕಪ್ಪು ಫಿಜಿನ್ ಮಾಲೆ ಪಾಡ್ದಿತ್ತನು పంచి నిలికి తెలిపులే బలె తెలిపాలే పంజార తెలిపులే బలె తెలిపాలే వాట్ కామెడీ బలె తెలిపాలే పంచి నిలికి తెలిపులే బలె తెలిపాలే పంజార తెలిపులే బలె తెలిపాలే ವಾಟ್ ಕಾಮಿಡಿ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಬಂತದ ಎಸ್ಎಲ್ ರೆಡ್ಡೆತ್ತ ಮೂಜಿನ ಸುತ್ತದ ಈ ಸಂಚಿಗೆ ನಿಕಲೆನ್ ಮಾತೆರಲ್ಲ ಮೋಕೆಡು ಕುಡ್ರ ಎದು ಕೊಡೋದು ಬಂದುಲ್ಲ ನಿಕಲ ದುಂಬ ದಿಕ್ಕಡ ತನ್ಕುಲೆ ಕುಸಲ್ ಮೆರಪಾಯ ನಗಲು ನಿಕಲೆನ್ ತೆಲ್ಪಾಯ ನಗಲು ಆಶೀರ್ವಾದ ಕಲಾವಿದರು ಬೀಸಿರೋಡ್ ಆಶೀರ್ವಾದ ಕಲಾವಿದರ ಮಿತ್ ನಮ್ಮ ತೀರ್ಪುಗಾರರನ್ನ ಆಶೀರ್ವಾದ ಏತೊಂಡೊಂದು ಕೆನ್ನ ಹೊರತು ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಇಂಟ್ರೊಡಕ್ಷನ್ ರಾಕೇಶ್ ಶ್ರೀಧರ್ ಅನಿಲ್ ಸುರುತಾರ ರಾಜೇಶ್ ಆಚಾರ್ಯ ಪರಗಿಪೇಟೆ ಪರ್ಫಾರ್ಮೆನ್ಸ್ ವೈಸ್ ಪಾತ್ಯರ್ನಾಂಡ ನಿಕುಲ ಪರ್ಫಾರ್ಮೆನ್ಸ್ ಸಾಧಾರಣ ಮಟ್ಟಿಗೆ ಇತ್ತಂಡು ಇಟ್ ವಾಸ್ ಅನ್ ಆವ್ರೇಜ್ ಪರ್ಫಾರ್ಮೆನ್ಸ್ ಥ್ರೂ ಔಟ್ ಮಾತ್ರ ಐ ಫೆಲ್ಟ್ ಎಂಕ್ ಒಂದೊಂಜಿ ಈ ಕ್ವಾರ್ಟರ್ ಫೈನಲ್ದ ಪರ್ಫಾರ್ಮೆನ್ಸ್ ಲೆಕ್ಕ ತೋಜಿಜ್ ಎಂಕ್ ಒಂದು ಸಾಧಾರಣ ಲೆಕ್ಕ ಒಂಜಿ 20 ನಿಮಿಷ ಇತ್ತು ನಂದು ಇಟ್ ವಾಸ್ ಟೂ ಲಾಂಗ್ ಇಟ್ ವಾಸ್ ಟೂ ಲಾಂಗ್ ಬೊಕ ಪಂಚಸ್ ಯಾರಚಿ ಬೊಕ ನಿಕುಲು ಒಂಜಿ ಕನೆಕ್ಷನ್ ದೀವಂದೆ ನಿಕುಲು ಅಂಚನೆ ಪೋಯಾರು ಒಂಜಿ ಥ್ರೆಡ್ ಕರೆಕ್ಟ್ ಕಂಟಿನ್ಯೂಸ್ ಇತ್ತೀನಿ ಬಂಡ ಒಂಜಿ ಮ್ಯಾರೇಜ್ ಬ್ಯೂರೋ ಒಂದಿತ್ತಂಡೆ ಮಾತ್ರ ಆಯ್ತು ನಾಡು ಕ್ವೆಶನ್ಸ್ ಒಂದು ಪೂರ ಒಂಜಿ ಸೇರ್ಸ ಒಂದು ಪುನಃ ಐಕೆ ಕನೆಕ್ಷನ್ ಕೊರಂದೆ ಪೋಯಾರು ನಿಕುಲ ಎನ್ನ ಲೆಕ್ಕ ನಿಕುಲ ಸ್ಕ್ರಿಪ್ಟ್ ವಾಸ್ ವೆರಿ ವೀಕ್ ನಿಕುಲು ಪರ್ಫಾರ್ಮೆನ್ಸ್ ಹಾಕೊಂಡು ಪೋಯಾರು ಮಾತ್ರ ಸ್ಕ್ರಿಪ್ಟ್ ವಾಸ್ ಸ್ಟಿಲ್ ವೆರಿ ವೀಕ್ ಬೊಕ ಈ ಕಾಮನ್ ಜೋಕ್ಸ್ನ ನಿಕುಲು ಪಾಡೊಂದು ಅವಲವಲು ಪಾಡೊಂದು ಪೋಯಾರು there was nothing innovative in it. There was no creativity. There was nothing new on the Tojunik. Matra, only one pinanda, all of you are very good performers, and it was a good performance by you. But again, I'll tell you, your script was weak, and this was not a quarter-final performance. That's what I felt. Thank you. ಇತ್ತೆ ನಮ್ಮ ತುಳುತ್ತ ಹುಗಾರ್ತದ ನಾಯಕಿ ನಟಿ ಬಂಗಾರದ ಕುರಲ್ ಬಾಕಿ ಹೆಗಡೆ Sir Pandaleka, script was very loose, I felt. Punches, sari jagadu burodda monotonous avunittu, panagar repetitive avunittu. Sridhar sir na telephonic conversation, aidu dumbu shrutta performance wise slowly steadily pick up maltondu like. ಮಾತ್ರ ಟೆಲಿಫೋನಿಕ್ ಕಾನ್ವರ್ಸೇಷನ್ ದ ಕೌಂಟರ್ ರಿಯಾಕ್ಷನ್ ಆಕ್ಷನ್ ರಿಯಾಕ್ಷನ್ ವೆರಿ ಫಾಸ್ಟ್ ಆ್ಯಂಡ್ ಕನೆಕ್ಟಿವಿಟಿ ಅವನಿತ್ತು ಜೈತಾ ಇಫ್ ಸ್ಕ್ರಿಪ್ಟ್ ವುಡ್ ಹ್ಯಾವ್ ಬಿನ್ ಬೆಟರ್ ಪರ್ಫಾರ್ಮೆನ್ಸ್ ಮಲ್ತಿನ ಆಯ್ತಾ ಮೀನಿಂಗ್ಫುಲ್ ಆತು ಬಟ್ ಐ ವುಡ್ ಸೇ ಪರ್ಫಾರ್ಮೆನ್ಸ್ ವೈಸ್ಲ ಒಂಚೂರು ಇಂಪ್ರೂವ್ಮೆಂಟ್ ಆತನಡ ಜಾಸ್ತಿ ಲೈಕ್ ಆತು ಬೊಕ ಸ್ಕ್ರಿಪ್ಟ್ ಸೆಮಿಫೈನಲ್ ದೆಕ್ಕೊಂದು ಸ್ಕ್ರಿಪ್ಟ್ ಪಂಟಿನ ಆತು एक जेन्यून लेवल ನಂಗೆ ತೆಲ್ಪರೆ ಬರೋಂದಿತ್ತು ಐ ಮೀನ್ ಕಂಪಲ್ಷನ್ ಮಲ್ತೊಂದಿತ್ತು ತೆಲ್ಪರೆ ಎಫರ್ಟ್ ಮಲ್ಪರೆ ತಗೊಂಡಿತ್ತು ದಟ್ ಶುಡ್ ನಾಟ್ ಹ್ಯಾಪನ್ ಆನ್ ಸೆಮಿಫೈನಲ್ ಪರ್ಫಾರ್ಮೆನ್ಸ್
Rajesh Acharya arna performance yank like and I think out of the whole thing your performance stood out. In a performance yank comparatively better tagandu. Though performance level malpare mast ಹೆಚ್ಚಿಗೆ ಉಪ್ಪಂದೆಲ್ಲ ಇರ್ನ 100% act wise it was there. ಬೇತೆ ಪುರುಷಂತಲ ಪರ್ಫಾರ್ಮೆನ್ಸ್ ಲೆವೆಲ್ ಟ್ರೈ ಲೈಕ್ ಮಲ್ತಾರ ಮಾತ್ರ ಮಲ್ಪುನಾಗ ಒಂಜಿ ಕೆಮಿಸ್ಟ್ರಿ ವೈಸ್ ಪ್ರತಿವರೆನಲ್ಲ somewhere it was something was lacking, that something has to be better when it is going to be the next time. So onje request nigulu dialogues wise ena choose maltondullar, please concentrate on script. ಅವು ಲೈಕ್ ಇತ್ತಂಡ ತೆಲ್ಪರೆ ಬರ್ಪುಂಡು ಮುಲ್ಪ ಎಫರ್ಟ್ ಮಲ್ಪರೆ ತಗೊಂಡಿತ್ತಂಡು. ಸೊ ಐ ಮೀನ್ ಇಟ್ ವಾಸ್ ವೆಲ್ ಟ್ರೈಡ್, ಯು ಆಲ್ ಟ್ರೈಡ್ ವೆರಿ ಹಾರ್ಡ್. ಐ ನೋ ಅವು ಸ್ಟೇಜ್ಡ್ ಅಲ್ಪ ಕಂಡೀಷನ್ಸ್ ಆ್ಯಂಡ್ ಏನೋ ಸಿಚುವೇಶನ್ ಎಂಚ ಇತ್ತಂಡಿಡ್ಲ ನಿಗಲು ಮ್ಯಾನೇಜ್ ಮಲ್ತದ್ದು ಲೈಕ್ ಮಲ್ಪುನ ಟ್ರೈ ಮಲ್ಪುವಾರ್ ಮಾತ್ರ ಇಫ್ ಸ್ಕ್ರಿಪ್ಟ್ ಇಸ್ ನಾಟ್ ಗುಡ್ ಯು ಕಾಂಟ್ ಡೂ ಮಚ್. ಸೊ ಯು ಪ್ಲೀಸ್ ಟೇಕ್ ಕೇರ್ ಆಫ್ ದಿಸ್ ನೆಕ್ಸ್ಟ್ ಟೈಮ್ ಆ್ಯಂಡ್ ವೆಲ್ ಟ್ರೈಡ್. ಸಂದಲು ವಿಜಯಣ್ಣ ಇರೆಗೆಂಚಾಡ್. ನಮಸ್ಕಾರ, ವೆಲ್ಕಮ್ ಒನ್ಸ್ ಅಗೇನ್. ಐ ಥಿಂಕ್ ಪೋಯ್ ಸರ್ತಿ ನಿಖಲ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಇತ್ತು ಈ ಸರ್ತಿ ಶಿವನೆಲ್ಲ ಬೇಕು ಪಾಕಿ ಪನ್ಲಕ್ಕೆ ಮಸ್ತ್ ವೀಕ್ ಇತ್ತು. ಇಟ್ ವಾಸ್ ಲಿಟಲ್ ಬೋರಿಂಗ್ ನಂಗೆ ಉದ್ದ ಎಲ್ಲ ಮಸ್ತ್ ಆಂಡ್ ಆ್ಯಂಡ್ ಶ್ರೀಧರ್ ಐ ಲೈಕ್ ಯುವರ್ ಆ್ಯಕ್ಟಿಂಗ್. ಈರ್ನ ಆ್ಯಕ್ಟಿಂಗ್ ಲೈಕ್ ಆಯ್ತು ನಂಗೆ. ಐ ಥಿಂಕ್ ಈರ್ನ ಇದೊಂದು ನ್ಯಾಷನಲ್ ಕಾಮಿಡಿ ಈರ್ನ ಬಾಡಿ ಲ್ಯಾಂಗ್ವೇಜ್ ಒಂದು ಕಾಮಿಡಿ ಎಲ್ಲ ಕಂಡು ಮತ್ತು ಇದು ಆಮೇಲೆ ಕರೆಕ್ಟ್ ಯೂಸ್ ಮಾಡ್ತಿದ್ದಾರೆ ಇದು. And so I think efforts were put in, but result was not out because of not having some punches, comedy scripted it. So I think Paki Panlakene Nickel scripted constant on play. Next time if you have a chance, and all the best. Thank you. Not a very good act. Thank you. ಕೊಲ್ಮಲ್ ಬಂದಲ ಈತ ಈ ಸಂಚಿರದ ಅಗಪ್ಪನಿರ್ದು ಒಂಜು ವಿಚಾರನ್ನು ಕೂಡ ಪನೋಡ ಆತನ ಬಹುಶಃ ನಿಕುಲು ಈತ್ ತೆಲ್ಪೊಡುಂದಾಂಡ ಅತ್ತಂದಂಡ ಈ ಒಂಜಿ ಲೇಸ್ ಬಲೆ ತಿಳಿಪಾಲೆ ಲೋಕೊಡೋರ್ಮೆ ಕೈತಲ್ 35 ಲಕ್ಷ ಜನ ಕಾತುಕುಲ್ದು ತೋಡುಂದಾಂಡ ಕಾತುಕುಲ್ದು ಎಡ್ಮಕಾಲು 10 ಗಂಟೆ ಮಧ್ಯಾಹ್ನ 2:30 ಗಂಟೆ ತೋಡುಂದಾಂಡ ಐತ ಪಿರೌಡು ಸುಮಾರು ಜನ ಬೇಕರುಂಡು. ಐತ ಒಂಜಿ ಕಡೆ ನಮ್ಮ ಮುಖ್ಯ ಪ್ರಾಯೋಜಕರು ಒತ್ತು ಪ್ರಾಯೋಜಕರು ಸಹಕಾರ ಮಲ್ದಿನ ಸುಮಾರು ಜನ ಪ್ರಾಯೋಜಕರಿಂದಾಂಡ ಐತ ಪಿರೌಡು ವಿಜಯನಾಥ್ ವಿಠಲ್ ಚಿರ್ನ ಈ ಜವನಿರ್ನಕುಲು ಶ್ರೀ ಭೂತಾನತೇಶ್ವರ ದೇವಸ್ಥಾನದ ಟ್ರಸ್ಟ್ದ ಪದುಕೆರ್ನಕುಲು ಅರ್ನ ಕೂಟದಕುಲು ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದಕುಲು ಅಕಲ್ಲ ತಿಂಗೋಲ್ ಕಟ್ಲೆದ ಬೇಗರುಂಡು ತಿಂಗೋಲ್ ಕಟ್ಲೆದ ಪೊರಂಬಾಟ ಉಂಡು. ಅವು ತಂತ್ರಜ್ಞರು ಪರ್ಯಾವ ಅತಂದಂಡ DJ ಶ್ಯಾಮ್ ಆರ್ನ ಕೂಟದಕುಲು ಪರ್ಯಾವು ಅತಂದ ಸುಭಾಷರ್ನ ಕೂಟದಕುಲು ಪರ್ಯಾವು ವೇದಿಕೆ ನಿರ್ಮಾಣ ಮುಲ್ಪ ಶ್ಯಾಮೆನ ಮೊಕಲ ಸಹಕಾರ ಪವು ಮಾತೆರ್ನ ಸಹಕಾರುಡು ಐತ ಒಟ್ಟು ಕಲಾವಿದರ್ನ ಕುಸಲ್ದ ಚಾತುರ್ಪುರದ ಹತ್ರ ನಿಕಲ್ಲ ತೂಪಿಂಚಿತಿನ ಆ ಉಮೇದರ್ದ ಹತ್ರ ಈತೊಂಜಿ ಪೊರ್ಲ ಗಂಟೆಡು 3 ಬರೊಂದು ಮಾತೆರೆಗ್ಲ ಕುಡ್ರ ಮಲ್ಲ ಒಂಜಿ ಟಾಕೆದೊತ್ತುಗು ಇನಿ ತೈಗೆಡ್ದಾಕತ್ವ. Pale